भगवते वासुदेवाय। ओम नमो ॐ नमो भगवते वासुदेवाय। ॐ नमो भगवते वासुदेवाय। ओम नमो ॐ नमो भगवते वासुदेवाय। ॐ नमो भगवते वासुदेवाय। ओम नमो ॐ नमो भगवते भगवते वासुदेवाय। वासुदेवाय। ॐ वासुदेवाय। ओम नमो ॐ नमो भगवते भगवते वासुदेवाय। वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमं देवीं सरस्वतीं व्यासं सरस्वती व्यासं ततो जयामुदीरये। ततो जयामुदीरये। नष्टप्रायेष भद्रेषु नष्टायेषु भद्रेषु नित्यं भागवत सेवया सेवया भगवती उत्तमा श्लोके भगवते उत्तमश्लोके भक्तिर्भवति नैष्ठिकी। भक्तिर्भवति नैष्ठिके। हरे कृष्ण प्रभु। हरे कृष्णा हरे कृष्णा में ಮಾತೆರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ನಮ್ಮ ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ ಅದೇ 27ನೇ ಅಧ್ಯಾಯವುಳ್ಳ ಈ ಅಧ್ಯಾಯದ ಪುದರೆ ಅಂಚದ ಭೌತಿಕ ಪ್ರಕೃತಿನ ತೆರಿವಿನ ಬಗೆ ಅಂಜದು ಐಟ್ ನಮ್ಮ ಫಸ್ಟ್ ತುಯ್ಯ ಪಂಡ ನಮ್ಮ ಬದ್ಧಾವಸ್ಥೆಂಚ ಮತ್ತೆ ನಮ್ಮ ಮಾತೆಲ್ಲ ಮಾಯಡು ತಿಕ್ಕದ್ಬಿಡ್ದು ಅಂಚದನ ಕಾರಣ ನಮ್ಮ ಈ ಜಗತ್ತುಡು ದುಃಖನ ಅನುಭವಿಸವ ಅಂಚದು ಮಾಯಾಶಕ್ತಿ ಹಿಡಿದು ಎಂಚ ಪಿದೈ ಬರ್ಪುನಲ್ಲ ಕೃಷ್ಣ ಭಗವದ್ಗೀತಾಡ್ ಪಂತೇರು ಮಾಯಡ್ದು ಪಿದೈ ಬರ್ಪುನ ಆತಕ್ ಸುಲಭ ಇಜ್ಜಿಗೆ ಭಗವಂತ ಪನ್ಪೇರು ಭಗವದ್ಗೀತಡೆ 7ನೇ ಅಧ್ಯಾಯದ 14ನೇ ಶ್ಲೋಕಡು ದೈವಿ ಏಷಾ ಗುಣಮಯಿ ಮಮ ಮಾಯ ದುರತ್ಯಯ ಅಂಚದಿ ಮಮ ಮಾಯ ಎನ್ನ ಮಾಯ ಅಂತ ಪನ್ಪೇರ್ದೇವರು ದುರತ್ಯ ಪಣ ಭಾರಿ ಕಷ್ಟ ಅನ್ನ ಇರು ಪಿದಾಯ ಬರ್ಪನ್ ದುರತ್ಯಯ ಭಾರಿ ಕಷ್ಟ ಉಂಟು ವೆರಿ ಡಿಫಿಕಲ್ಟ್ ಟು ಓವರ್ಕಮ್ ಅವೇ ಭಾರಿ ಪಂಗೊಂಡು ಪನ್ಪೇರ ಅಂಡ ಏರಿ ಎಂಕ್ ಶರಣ ಆಪೇರು ಎನ್ನ ಆಶ್ರಯ ಗೆತ್ತೊಂಬೇರು ಅಕ್ಲು ಸುಲಭವಾದ ಈ ಮಾಯಾಶಕ್ತಿನ ದಾಟುವೆರು ಜದ ನಮ್ಮ ಬದ್ಧ ಸ್ಥಿತಿ ಹಿಡ್ದು ಪಿದೈ ಬರೋಡು ಅದೇ ಐಕ್ ದೇವರನ್ನ ಆಶ್ರಯ ಗೆತ್ತ ನೋಡು ಐಕ್ ದೇವರ ಪನ್ಪೇರ್ ಮುಲ್ಪ ಅಂಚದ ಇತ್ತ ನಮ್ಮ ತೂಪಣೆ ಅವೇ ಯೋಗಡ್ದು ಮುಕ್ತಿ ಪಡೆಯುವನ ಇಂಚಾಂಡ್ ಕಪಿಲ ಭಗವಂತ ನಮಕ್ ಪಣದು ಕೊರೊಂದುಲ್ಲೇರು ಅಂಚದ ಕೋಡೆ ನಮ್ಮ ಎತ್ತನೆ ಎನ್ಮನೆ ಶ್ಲೋಕಡ್ ತೂದಿತ್ತ ಅದೇ ದಾದ ಪಂಡೇರ್ ಭಗವಂತ ಪಂಡ ಜಾಸ್ತಿ ಕಷ್ಟ ಇಜ್ಜನ ಒಯ್ನ ಸಂಪಾದಿಸವನ ಆ ಆದಾಯಡ್ದೆ ಭಕ್ತಿ ತೃಪ್ತ ಆದುಪ್ಪೊಡು ಅಗತ್ಯರ್ದೆ ಜಾಸ್ತಿ ಆದ ತಿನರ ಬಲ್ಲಿ ಆ ಏಕಾಂತ ಜಾಗಡ್ ವಾಸ ಮನ್ಪೊಡು ಪಂಡ ಭಕ್ತರ್ನ ಸಂಗಡ್ ಉಪ್ಪೊಡು ಬೊಕ ಸದಾ ಚಿಂತನಾಶೀಲ ಅದೇ ಯಾಪಲ ದೇವರನ ಬಗ್ಗೆ ಒಲ್ಪನೆ ಒಪ್ಪಡು ಎಂಚನೆ ಒಪ್ಪಡು ಅಣ್ಣ ఆయన ಚಿಂತನೆ ದೇವರನ ಬಗ್ಗೆನೇ ಇಪ್ಪೊಡು ಬೊಕ ಶಾಂತ ಆದುಪ್ಪೊಡಾಯೆ ಮೈತ್ರಿ ಭಾವ ಅದೇ ಪಣ ಮಾತೆರಡಲ್ಲ ಫ್ರೆಂಡ್ಲಿ ಮಾತೆರೆಗ್ಲ ಹೆಲ್ಪ್ ಮನ್ಪನಾಗ ನೇಚರ್ ಬೋರ್ಡ್ಗೆ ಮಾತೆರ್ನಲ್ಲ ಕರುಣೆ ತೋಜವನ ಬೊಕ ಆಯ್ ಆತ್ಮ ಸಾಕ್ಷಾತ್ಕಾರ ಹೊಂದುನಾಯ ಆದುಪ್ಪೊಡು ಯಾನು ಈ ಶರೀರತ್ ಯಾನ ಆತ್ಮ ಪಂಡ ತೆರಿನಾಯ ಆದುಪ್ಪೊಡು ನಂಚ ನೆಕ್ಸ್ಟ್ ದಾದ ಪನ್ಪೇರಂದು ನಮ್ಮ ಒರಂಬ 10-11 ಮೂಜಿ ಶ್ಲೋಕ ನಮ್ಮ ಇನ್ನಿತ ಕ್ಲಾಸ್ ಚರ್ಚೆ ಮನ್ಪುಗವೆ ಅಂಚದ ಯಾನ ಈ ಶ್ಲೋಕ ಮೂಜಿ ಸರಿ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ
सानुबन्धे च देहे अस्मिन् अकुर्वन् असद् आग्रहं ज्ञानेन दृष्ट्वा तत्त्वेन प्रकृते पुरुषस्य च सानुबन्धे च देहे अस्मिन् अकुर्वन् असत् आग्रहं ज्ञानेन दृष्ट्वा दृष्टतत्त्वेन प्रकृते पुरुषस्य च सानुबन्धे च देहे अस्मिन् अकुर्वन् असद् आग्रहं ज्ञानेन दृष्ट्वा तत्त्वेन ಪ್ರಕೃತೆ ಪುರುಷಸ್ಯ ಚ ಮಾತೆಲ್ಲ ಶ್ಲೋಕ ಪಲ್ನೆವೇನ್ ಮಾತೆರೆಲ್ಲ ಅನ್ಮ್ಯೂಟ್ ಮನ್ಪ ಹರೇ ಕೃಷ್ಣ सानुबन्धे च देहे अस्मिन् कुर्वन् सदाग्रहं ज्ञानेन दृष्टतत्त्वेन प्रकृते पुरुषस्य अनुबन्धे च देहे अस्मिन् अकुर्वन् ज्ञानेन दृष्टतत्त्वेन प्रकृते पुरुषस्य अनुबन्धे सानुबन्धे च देहे अस्मिन् अकुर्वन् असद् आग्रहं ज्ञानेन दृष्ट्वा तत्त्वेन प्रकृते पुरुषस्य च सा अनुबन्धे ಶರೀರದ ಸಂಬಂಧದೊಡನೆ ಶಾರೀರಿಕ ಸಂಬಂಧದೊಡನೆ ಚ ಬೊಕ್ಕ ದೇಹೆ ಶರೀರದ ಕಡೆಕ್ ಅಸ್ಮಿನ್ ಈ ಅಕುರ್ವನ್ ಮನ್ಪಂದೆ ಅಸದ್ ಆಗ್ರಹಂ ಜೀವನ ಶಾರೀರಿಕ ಕಲ್ಪನೆನು ಜ್ಞಾನೇನ ಜ್ಞಾನದ ಮೂಲಕ ದೃಷ್ಟ ತೂದು ತತ್ವೇನ ತತ್ವನ ಪ್ರಕೃತಿ ನಿರ್ಜೀವ ವಸ್ತುದ ಪುರುಷಸ್ಯ ಜೀವಾತ್ಮನ ಚ ಬೊಕ್ಕ ಅಂಚದು ಕಪಿಲ ಭಗವಂತ ಪನ್ನೊಂದುಲ್ಲೆರ್ ವ್ಯಕ್ತಿ ದರ್ಶನ ಶಕ್ತಿನ ಚೇತನ ಬೊಕ್ಕ ಜಡ ವಸ್ತು ನೆತ ಜ್ಞಾನದ ಮೂಲಕ ಹೆಚ್ಚಿಸವನುಡು ಅದೇ ಪಣ ದರ್ಶನ ಶಕ್ತಿ ಅದೇ ವ್ಯಕ್ತಿನ ದರ್ಶನ ಶಕ್ತಿ ಪಂಡ ಅವೇ ಜ್ಞಾನ ಚಕ್ಷು ಬೋಡ ಒಂಜಿ ವಸ್ತು ಒಂಜಿ ವಿಷಯನ ಸರಿಯಾದ ಅರ್ಥ ಪಂಡ ಜ್ಞಾನದ ಕಣ್ಣಿತ್ತನಕ್ಲಿಗೆ ಪೂರಲ ಅರ್ಥ ಪಣಿ ಅದೇ ನಾಲೆಜ್ಡ್ ಇರುಟ್ರೈನ್ ಆದುಲ್ಲೇರು ಅಂಚದ ಕಪಿಲ ಭಗವಂತ ಪನ್ಪೇರ್ ಮುಲ್ಪ ಜ್ಞಾನೇನ ದೃಷ್ಟ ತತ್ವೇನ ಅಂದು ಅಂಚದ ವ್ಯಕ್ತಿ ದರ್ಶನ ಶಕ್ತಿನ ಚೇತನ ಬೊಕ್ಕ ಜಡ ನೆತ್ತ ಜ್ಞಾನದ ಮೂಲಕ ಹೆಚ್ಚಿಸವನೋಡು ಅಂಚದ ಅನಾವಶ್ಯಕವಾದ ದೇಹದೊಟ್ಟಿಗೆ ಆಯ ಗುರುತಿಸವನರ ಬಲ್ಲಿ ಅಂಚನೆ ದೇಹ ಸಂಬಂಧಲೆರ್ದು ಆಕರ್ಷಿತ ಆಯರಬಲ್ಲಿ ಅದೇ ದೇಹದ ಒಟ್ಟಿಗೆ ಸಂಬಂಧ ನಮ್ಮ ಜೀವ ಇತ್ತನೇಟ ಮಾತ್ರ ಬೊಕ್ಕ ಪೂರ ಸಂಬಂಧಲ ಕಡಿತ್ ಪೋಪ್ ನಂಚದ ಕಪಿಲ ಭಗವಂತ ಪನ್ಪೇರ್ ದೇಹದೊಟ್ಟಿಗೆ ನಮ್ಮ ಗುರುತಿಸವನರ ಬಲ್ಲಿಗೆ ಅಂಚ ದೇಹದೊಟ್ಟಿಗೆ ನಮ್ಮ ಗುರುತಿಸ ನಮಕ್ ಕಷ್ಟ ಜಾಸ್ತಿ ಅವೇ ಪಂಡ ಇಂಚ ಅವಳು ಭಾಗವತಡ್ ಪನ್ಪೇರು ಪಂಡ ಈ ಗೋಂಟು ಕೊಪ್ಪರದ ಎಕ್ಸಾಂಪಲ್ ಕೊರ್ಪಿರತೆ ತಾರಾಯಿ ನಂಡ ತಿಪ್ಪಿಗೆ ಅಟ್ಯಾಚ್ ಆದುಪ್ಪುಂಡು ಅದೇ ಕೋಕೋನಟ್ ಶೆಲ್ ಅದೇ ಅಂಚದ ಅಂಡ ಅವು ಗೋಂಟು ತಾರಾಯಣಾಗ ಅದೇ ಅವು ಸಪರೇಟ್ ಆದುಪ್ಪುಂಡು ಅದೇ ಸೌಂಡ್ ಬರ್ಪುಂಡು ನಮಗೆ ಗೊತ್ತಾಪುಂಡು ಅದೇ ಅಂಚದ ಅಂಚ ಆವಡುನ್ ಪನ್ಪೇರು ಪಂಡ ಒಂಜಿ ಮುಕ್ತಾತ್ಮ ಅಂಚ ಉಪ್ಪೇರಿಗೆ ಅಕಲ್ ದೇಹಗ ಅಂಟುಂಡೆ ಇಜ್ಜರಿಗೆ ಅಂಚದು ನೆಕ್ಸ್ಟ್ ಪನ್ಪೇರು ಸ್ವಲ್ಪ ಭಾವಾರ್ಥದ ಪ್ರಭುಪಾದ ಬಾರಿ ಪೊಲ್ಲುಡು ಬದ್ಧಾತ್ಮೇರು ದೇಹದೊಟ್ಟಿಗೆ ಅಕ್ಲೇನ ಅಕ್ಲು ಗುರುತಿಸವನ್ರೆ ಬೊಕ್ಕ ದೇಹನೇ ಯಾನು ಪಂಡದು ಭಾವಿಸಾರೆ ಕಾತರರಾಪೇರು ಅಂಚಿನ ದೇಹಗ ಸಂಬಂಧಿಸನೆ ಇಜಿನ ದೇಹದ ಸ್ವಾಮ್ಯಗ ಒಲಪಡ್ನ ಉವೆಲ್ನ ಎನ್ನವು ಪಂಡದು ಭಾವಿಸಾರೆ ಕಾತರರಾದುಪ್ಪೇರು ಅಂಚದು ಸಂಸ್ಕೃತ ಅಡಿದೆನ್ ಅಹಂ ಮಮಾತ ಪಂಡದು ಲೆಪ್ಪರಾತುಂಡು ಅಹಂ ಮಮಾತ ಅಹಂ ಮಮೇತಿ ಅದೇ ಐದನೇ ಸ್ಕಂದರ್ ಬಾರಿ ಪೊಲ್ಲು ಪನ್ಪೇರು ಪಂಡ ಒಂಜಿ ವ್ಯಕ್ತಿ ಪಂಡ ಇಂಚ ಭ್ರಮೆಕ್ ಬೂರ್ಬೇಗೆ ಬಾರಿ ಸ್ಪಷ್ಟವಾದ ಪನ್ಪೇರು ಪಂಡ ಮುಲ್ಪ
ಇಲ್ಯೂಷನ್ ಭ್ರಮೆ ಸ್ಟಾರ್ಟಪ್ನ್ನೇ ಪಂಡ ಅಟ್ಯಾಚ್ಮೆಂಟ್ ಅದೇ ಒಂಜಿ ಪುರುಷ ಬೊಕ್ಕ ಸ್ತ್ರೀನ ಅದೇ ಅಟ್ಯಾಚ್ಮೆಂಟ್ ಋಷಭದೇವರ್ ಪನ್ಪೆರು ಅಂಚದ್ ಪೂರ ಪಂಡ ಮುಲ್ಪ ಅರ್ನ ಜೋಕ್ಲೆಗ್ 9 ಜನ ಜೋಕ್ಲೆಗ್ ಬಾರಿ ಪೊರ್ಲುಡು ಉಪದೇಶ ಮನ್ಪೇರು. ತುಲೆ ಋಷಭ ಉವಾಚ ನಾಯಂ ದೇಹೋ ದೇಹ ಬಾಜಾನ್ ಲೋಕೆ ಕಷ್ಟಾನ್ ಕಾಮಾನ್ ಅರ್ಹತೆ ವಿಡ್ಭುಜಾಮ್ಯೆ ತಪೋ ದಿವ್ಯಂ ಪುತ್ರಕಾಯೇನ ಸತ್ವಂ ಶುದ್ಧೇದಸ್ಮಾತ್ ಬ್ರಹ್ಮ ಸೌಖ್ಯಂ ತ್ವನಂತಂ. ಋಷಭದೇವರ್ ಪನ್ಮನಾರ್ ಭಗವಂತನೇ ಅಂಚದ ಆರ ಅದೃಶ್ಯ ಇಲ್ಲ ನಮಕ್ ಮುಲ್ಪ ಕೈತ್ತಲುಂಡು ಕೊಲ್ಲೂರು ಕೊಟಚಾತ್ರಿಡು ಋಷಭದೇವರು ಅವೇ ಅಂಚದ ಇತ್ತೆಲ್ಲ ಉಳ್ಳೇರಿಗೆ ಆರ ಅವಳು ಅಂಚದ ಆ ಋಷಭದೇವರು ಆರ್ನ ಜೋಕ್ಲೆಗ್ 100 ಜನ ಜೋಕ್ಲು ಐಟೋರಿ ಆರ್ ಭರತ್ ಮಹಾರಾಜರ್ನ ನಮಕ್ ಬರ್ಕೊಂಡು ಈ ಭರತ್ ಮಹಾರಾಜರ್ನ ಸ್ಟೋರಿ ಮುಲ್ಪ ಎನ್ಮ ಅವ್ರಂಬ ಅಧ್ಯಯಡ್ ಬರ್ಕೊಂಡು 7 ಎನ್ಮ ಅವ್ರಂಬ 10 11 12 13 14 15 ಅಂಚದ 5ನೇ ಸ್ಕಂದದ 7ನೇ ಅಧ್ಯಾಯದ ಬತ್ತನ 15ನೇ ಅಧ್ಯಾಯ ಮುಟ್ಟ ಫುಲ್ಲು ಭರತ್ ಮಹಾರಾಜರ್ನ ಸ್ಟೋರಿ ಬರ್ಕೊಂಡು ಅವೇ ಅಂಚದ ಈ ಭರತ್ ಮಹಾರಾಜ ಎಲ್ಲ ಅಂಚೆ ಮಾತೆರೆಗ್ಲಾರ್ ಪನ್ಪುನೆ ದಾದ ಪನ್ಪೆರ್ತುಲೆ ಋಷಭ ದೇವ ಟೋಲ್ಡ್ ಹಿಸ್ ಸನ್ಸ್ ಮೈ ಡಿಯರ್ ಬಾಯ್ಸ್ ಆಫ್ ಆಲ್ ದ ಲಿವಿಂಗ್ ಎಂಟಿಟೀಸ್ ಹೂ ಹ್ಯಾವ್ ಆಕ್ಸೆಪ್ಟೆಡ್ ಮೆಟೀರಿಯಲ್ ಬಾಡೀಸ್ ಇನ್ ದಿಸ್ ವರ್ಲ್ಡ್ ಒನ್ ಹೂ ಹ್ಯಾಸ್ ಬೀನ್ ಅವಾರ್ಡೆಡ್ ದಿಸ್ ಫಾರ್ಮ್ should not work hard day and night simply for sense gratification. ಅದೇ ದಾದಪನೊಂದುಲ್ಲೇರು ಇರೆಗ ಪಂಡ ಮನುಷ್ಯ ಶರೀರ ಪ್ರಾಪ್ತಿ ಆತನಿಗೆ ಅಕ್ಲು ರಾತ್ರಿ ಪಗೆಲು ಭಂಗ ಬತ್ತದು ಇಂದ್ರಿಯ ತೃಪ್ತಿ ಮನ್ಪರೆಗೋಸ್ಕರ ಭಂಗ ಬರ್ರೆ ಬಲ್ಲಿಗೆ ದಾಯಪಂಡ ಈ ಇಂದ್ರಿಯ ತೃಪ್ತಿ ನಾಯಿಗ್ಲ ಪಂಜಿಗ್ಲ ಮಲ ತಿನ್ಪುನ ನಾಯಿ ಪಂಜಿಗ್ಲ ತಿಕ್ಕುನಿಗೆ ವಿಚ್ ಅವೈಲೇಬಲ್ ಇವನ್ ಡಾಗ್ಸ್ ಅಂಡ್ ಹಾಕ್ಸ್ ದಟ್ ಈಟ್ ಸ್ಟೂಲ್ ಅದೇ ಅವು ಮಲ ತಿನ್ಪುನ ಐಕ್ಲ ತಿಕ್ಕೊಂಡು ಐಕೋಸ್ಕರ ನಮ ದಾದ ಮನ್ಪುಡನ್ ಪನ್ಪೇರು ಒನ್ ಶುಡ್ ಎಂಗೇಜ್ ಇನ್ ಪಿನಾನ್ಸ್ ಅಂಡ್ ಆಸ್ಟೆರಿಟಿ ಟು ಅಟೈನ್ ದ ಡಿವೈನ್ ಪೊಸಿಷನ್ ಆಫ್ ಡಿವೋಷನಲ್ ಸರ್ವಿಸ್ ಅದೇ ಐ ತಪಸ್ಸೆ ಉಳು ಪನೊಂದುಲೇರು ತಪೋ ದಿವ್ಯಂ ಪುತ್ರಕಾಯೇನ ಸತ್ವ ಅಂಚ ನಾವು ತಪಸ್ಸೆ ಮನ್ಪುಡಿ ಅವೇ ತಪಸ್ಸೆ ಅವೇ ನಮಕೊಂದು ಮಲ್ಲ ತಪಸ್ಸೆ ದೇವರನ ಬಗ್ಗೆ ಕೇನುನ ಕಾಣೆ ಬೇಗ ಲಕ್ಕುನ ಮಂಗಲಾರತಿ ಅಟೆಂಡ್ ಮನ್ಪುನ ಅದೇ ದೇವರನ ನಾಮಸ್ಮರಣೆ ಮನ್ಪುನ ಶ್ಲೋಕ ಪನ್ಪುನ ಅಧ್ಯಯನ ಮನ್ಪುನ ಶಾಸ್ತ್ರನು ಅದೇ ಮಾತ ನಮಕೊಂಜಿ ತಪಸ್ಸೆ ಅವೇ ತಪಸ್ಸೆ ಹಿಡಿದು ನಮಕ್ ಶಕ್ತಿ ತಿಕ್ಕೊಂಡು ಅದೇ ಪಂಡ ತಪಸ್ಸೆ ಮಂತನೆ ಅಕ್ಲೇ ಗೊತ್ತುಂಡು ತಪಸ್ಸೆದ ಶಕ್ತಿ ಇಂಚಿನ ಅಕಲ್ಡ ಪೂರ ಶಕ್ತಿ ಬರ್ಪುಂಡು ದೇವರನ ಬಗ್ಗೆ ಪನೆರೆ ಅದೇ ಅರ್ಥ ಮಂತೋನೆರೆ ದೇವರ ಶಕ್ತಿ ಕೊರ್ಪೆರೆ ದಾಯ ಪಂಡ ಮಹಾಭಾರತಡು ಯಕ್ಷ ಕೆನುವರು ಈ ಜಗತ್ತುಡು ಮಹತ್ತರವಾಯಿನಿನ್ ಇಂಚ ಪ್ರಾಪ್ತಿ ಮನ್ಪೊಲಿನ್ ಐಗೆ ಯುಧಿಷ್ಠಿರ ಪನ್ಪೆರು ತಪಸ್ಸ ವಿಂದತೆ ಮಹತ್ ಶ್ರೇಷ್ಠವಾಯಿನ ಪ್ರಾಪ್ತಿ ಮನ್ಪೆರ ಅಪ್ಪುಣ್ಯ ತಪಸ್ಸೇರ್ದಿ ಅಂಚದು ಒನ್ ಶುಡ್ ಎಂಗೇಜ್ ಇನ್ ಫಿನಾನ್ಸ್ ಅಂಡ್ ಆಸ್ಟೆರಿಟಿ ಟು ಅಟೈನ್ ದ ಡಿವೈನ್ ಪೊಸಿಷನ್ ಆಫ್ ಡಿವೋಷನಲ್ ಸರ್ವಿಸ್ ಅಂಚದು ಅಕಲ್ ತಪಸ್ಸೆ ಮನ್ಪೊಡಿಗೆ ತಪಸ್ಸೆ ಮನ್ಪುನೇರ್ ದಾದಾಪುನು ಬೈ ಸಚ್ ಆಕ್ಟಿವಿಟಿ ಒನ್ಸ್ ಹಾರ್ಟ್ ಈಸ್ ಪ್ಯೂರಿಫೈಡ್ ಅದೇ ಅಕಲ ಹೃದಯ ಶುದ್ಧಿ ಆಪುಣಿ ಅದೇ ನಮ್ಮ ಹೃದಯ ನಮ್ಮ ಶುದ್ಧ ಮನ್ಪೊಡು ಅದೇ ಹೃದಯ ಬೊಚ್ಚಾಂದನ ಪುರದಿಂದ ನಮಗೆ ಜೀವನ ದಾದಪ್ಪುಜಿ ಪಂಡ ಸುಖ ಶಾಂತಿ ನೆಮ್ಮದಿ ಉಪ್ಪುಜಿ ಅದೇ ಐಕೋಸ್ಕರ ಹಾರ್ಟ್ನು ಪ್ಯೂರಿಫೈ ಮನ್ಪೋಡು ಪ್ಯೂರಿಫೈ ಮನ್ಪೆರೆಗೋಸ್ಕರ ನಮ್ಮ ಭಕ್ತಿ ಮನ್ಪೋಡು ತುಲೆ ಇಂಚ ತಪಸ್ಸೆ ಮನ್ಪುನರ್ ನಮ್ಮ ದಾದಾಪುಂಡು ದಿನ ದಿನ ಪೊಯ್ಲೆಕ್ಕನೆ ಹೃದಯ ಶುದ್ಧ ಆಪುಂಡು ಜೀವನದ ಸುಖ ಶಾಂತಿ ನೆಮ್ಮದಿ ಅವು ಜಾಸ್ತಿ ಅವಂದೇ ಪೋಪುಂಡು ಆ್ಯಂಡ್ ವೆನ್ ಆನ್ ಅಟೈನ್ ದಿಸ್ ಪೊಸಿಷನ್ ಹಿ ಅಟೈನ್ ಎಟರ್ನಲ್ ಬ್ಲಿಸ್ಫುಲ್ ಲೈಫ್ ಅವೇ ಅಕ್ಲು ಶಾಶ್ವತವಾಯಿನ ಆನಂದಮಯ ಜೀವನ ಪ್ರಾಪ್ತಿ ಮನ್ಪೇರು ವಿಚ್ ಇಸ್ ಟ್ರಾನ್ಸಿಡೆಂಟಲ್ ಟು ಮೆಟೀರಿಯಲ್ ಹ್ಯಾಪಿನೆಸ್ ವಿಚ್ ಕಂಟಿನ್ಯೂಸ್ ಫಾರ್ ಎವರ್ ಅದೇ ಅವು ನಿಜವಾಯಿನ ಸುಖಗೆ ಪಂಡ ಅವು ಟ್ರಾನ್ಸಿಡೆಂಟಲ್ ಟು ಮೆಟೀರಿಯಲ್ ಹ್ಯಾಪಿನೆಸ್ ಪಂಡ ಅವು ಭೌತಿಕ ಸುಖರ್ದು ಪರ್ಯಾಯನ ಪಂಡ ಅವು ಇದು ಭೌತಿಕ ಸುಖ ಅಂಚತ್ತು ಹೊರ ಬತ್ತನ ಬೊಕ್ಕ
ದುಃಖನೇ ತಿಕ್ಕುನ ಆಧ್ಯಾತ್ಮಿಕ ಅಂಚತ್ತು ಆಧ್ಯಾತ್ಮಿಕ ಸುಖ ಪಂಡ ಅವು ಜಾಸ್ತಿ ಅವಂದೇ ಪೋಪುನ್ ತುಲೆ ಮುಲ್ಪ ಸ್ಪಷ್ಟವಾದ ಪನ್ಪೆರ್ ವಿಚ್ ಕಂಟಿನ್ಯೂಸ್ ಫಾರ್ ಎವರ್ ಯಾಪಗ್ಲವು ಕಂಟಿನ್ಯೂ ಅವಂದೇ ಪೋಪುಂಡು ಆಧ್ಯಾತ್ಮಿಕ ಸುಖ ಪನ್ಪುನ ಏನು ಪನ್ಪೇರ್ ಅಂಚದು ಅಹಂ ಮಮ ಅಂಚದು ಏನು ಸುಮಾರು ನೆಟ್ ಋಷಭದೇವ್ರು ಪನ್ನೊಂದು ಪೋಪೇರ್ ನೆಟ್ ಅವೇ ಮುಲ್ಪ ಇಂಚ ಸ್ಟಾರ್ಟ್ ಆಪುಂಡು ಅದೇ ಅಂಚ ನಮ್ಮ ಇಂಚ ಬದ್ಧಾವಸ್ಥೆಡುಲ್ಲ ಬದ್ಧಾವಸ್ಥೆಡ್ದು ಇಂಚ ಬಿಡುಗಡೆ ಆಪುನೆ ಪೂರ ಪನ್ನೊಂದು ಪೋಪೇರ್ ಮುಲ್ಪ ಅಂಚ ನಮ್ಮ ದೇವೇರ್ನ ಸ್ಮರಣೆ ಮನ್ಪುಡು ಅದೇ ಪೂರ ಪನ್ಪೇರ್ ಅಂಚದು ಐಕೆ ಅಹಂ ಮಮಾತ ಅಂಚದು ವ್ಯಕ್ತಿ ಇಂಚೆನ್ವರೆಗೆ ಯಾನ್ ಎನ್ನ ಅಂದು ಸ್ಟಾರ್ಟ್ ಆಪುನೆ ಇಂಚ ಅಂತ ಪನ್ಪೇರ್ ತುಲೆ ಆಣ್ ಪುಣ್ಣನ ನೆಟ್ಟಿಗೆ ಅದೇ ದ ಅಟ್ರಾಕ್ಷನ್ ಬಿಟ್ವೀನ್ ಮೇಲ್ ಆ್ಯಂಡ್ ಫಿಮೇಲ್ ಇನ್ ದ ಬೇಸಿಕ್ ಪ್ರಿನ್ಸಿಪಲ್ ಆಫ್ ಮೆಟೀರಿಯಲ್ ಎಕ್ಸಿಸ್ಟೆನ್ಸ್ ಅದೇ ಪುಂಸಾ ಸ್ತ್ರೀಯ ಮಿಥುನಿ ಭಾವಂ ಮಿಥುನಿ ಭಾವಂ ಪಂಡ ಅಟ್ರಾಕ್ಷನ್ ಆಫ್ ಸೆಕ್ಷುವಲ್ ಲೈಫ್ ಅದೇ ಅಂಚದು ನಮ್ಮ ತುಲೆ ಗೃಹಸ್ಥ ಜೀವನ ಅಡ್ಲ ಪ್ರಭುಪಾದ ಒಂಜಿ ಜಾಗೆಡ್ ಪನ್ಪೇರು ಇತ್ತೆ ಗೃಹಸ್ಥ ಜೀವನ ಇತ್ತದಲ್ಲ ನಮ್ಮ ಭಕ್ತಿ ಮನ್ಪೊಲಿ ಅವೇ ಅಂಚದು ಎತ್ ಪನ್ಪೇರು ಪಂಡ ನೆಕ್ಸ್ಟ್ ಮಾಮ್ ತೂಪ ನೆಕ್ಸ್ಟ್ ಅದೇ ದನ ಬರ್ಪುಂಡು ಪಂಡ ಪ್ರಭುಪಾದ ಪನ್ಪೇರು ಇರು ಗೃಹಸ್ಥ ಜೀವನ ಇತ್ತದು ಮಾತೆರ್ಲ ಫ್ಯಾಮಿಲಿ ಎಡ್ಡೆಡ್ ಭಕ್ತಿ ಮನ್ಪೇರು ಅಕ್ಲು ಸನ್ಯಾಸಿ ನೆರೆದಲ ಶ್ರೇಷ್ಠ ಅಂತ ಪನ್ಪೇರು ಸನ್ಯಾಸಿ ನೆರೆದಲ ಶ್ರೇಷ್ಠ ನಮ್ಮ ಭಾಗವತಡೆ ತೋಲಿ ಅಂಬರೀಷ್ ಮಹಾರಾಜನ ಕತೆ ಇಟ್ಟದೆ ದುರ್ವಾಸ ಮುನಿ ಸನ್ಯಾಸಿ ಅಂಬರೀಷ್ ಮಹಾರಾಜರು ಗೃಹಸ್ಥ ತುಲೆ ಭಗವಂತಗೆ ತಿಷ್ಟಾರ ಅದೇ ದೇವರ ನಮ್ಮ ಅವೇನ್ ತೂಪುಜಾರ್ ಮೇ ಬ್ರಹ್ಮಚಾರಿಯ ಮೇ ಗೃಹಸ್ಥೆನ ಮೇ ವಾನಪ್ರಸ್ಥೆನ ಮೇ ಸನ್ಯಾಸಿಯ ಆರೆ ನಮ್ಮ ಇಂಚ ಪ್ರೀತಿ ಮನ್ಪಾರಂಚ ನಮ್ಮನ್ ತೂಪೇರು ಅದೇ ಇರೆಂಕೆಂಚ ಶರಣಾಪಿರಿ ಏ ಯಥಾ ಮಾಂ ಪ್ರಪದ್ಯಂತೆ ತಾಂಸ್ತತೈವ ಭಜಾಮ್ಯಹಂ ಇರೆಂಕೆಂಚ ಶರಣಾಗತ್ಯಾಪಿರಿ ಯಾನಕ್ಲಿಗ ಅಂಚ ಅನುಗ್ರಹ ಮನ್ಪಾಂಡ ಉಲ್ಪಿ ಭೌತಿಕ ಜಗತ್ತಡು ಅವೇ ಮಾಯಾಡು ಅದೇ ಸ್ತ್ರೀ ಪನ್ಪುನ ಮಾಯಾ ಗರುಡ ಪುರಾಣ ಪನ್ಪ ಮಾಯಾದ ಫಾರ್ಮ್ಗೆ ಐಟು ಅದೇ ಅಂಚದು ಐಟು ಬೂರ್ದು ಅವೇ ಕೊಡೆ ಪ್ರಭು ಪಂಡೇರ್ ಭಜನೆ ಹೆಣ್ಣಿನ ಆಸೆ ಬಿಡೀರೆಂದು ಕಾಗದ ಬಂದಿದೆ ಮಣ್ಣಿನ ಆಸೆ ಬಿಡೀರೆಂದು ಕಾಗದ ಬಂದಿದೆ ಅದೇ ಅಂಚದು ಐಟು ಬೂರ್ಲ ಪಂಡ ಅಕ್ಲು ಭ್ರಮೆಕ್ ಬೂರ್ ಬೇರೆ ಬೊಕ್ಕಾಕ್ಲಿಗೆ ದಾದ ಸತ್ಯ ಗೊತ್ತಾಪುಜಿ ಅಂಚದು ಅವು ಒಂಜಿ ತಪ್ಪು ಕಲ್ಪನೆ ಅದೇ ಯಾನ್ ಈ ಅದೇ ಅಕ್ಲಿಗೆ ಬೊಕ್ಕ ಇದ್ದಾಲ ಇಂಕಿ ನಿಕ್ಕಿಯಾನ್ ನಮ್ಮ ರಡ್ಡೇ ಜನ ಬೇತದ ಹಾಲ ತೋಜ್ಜಕ್ಲಿಗೆ ಇಂಕಿ ನಿಕ್ಕಿಯಾನ್ ಅದೇ ದೇವರಿಜ್ಜರು ದೇವರನ್ನು ಸೈಡ್ ಮಂದೇರು ಅಂಚ ನಮ್ಮ ಕೃಷ್ಣನು ಸೆಂಟರ್ ಮನ್ಪೊಡಿ ಅದೇ ಅಂಚ ನಮ್ಮ ಲೈಫನ್ನು ಲೀಡ್ ಮನ್ಪೊಡಿ ಅಂಚದ ಆ ತಪ್ಪು ಕಲ್ಪನೆ ವಿಚ್ ಟೈಸ್ ಟುಗೆದರ್ ದ ಹಾರ್ಟ್ ಆಫ್ ದ ಮೇಲ್ ಆ್ಯಂಡ್ ಫಿಮೇಲ್ ಅದೇ ಅವು ಹಾರ್ಟ್ನು ಟೈಮ್ ಅನ್ಪುಂಡು ಅದೇ ಆಣು ಬೊಕ್ಕ ಪೊಣ್ಣನ ಅಂಚದು ಪಂಡ ಯಾನು ಎನ್ನಾದು ಎನ್ನದು ಅಕಲ್ದಾದ ಪನ್ಪೇರು ಮುಲ್ಪ ಅಕ್ಲು ಎನ್ನ ಶರೀರ ಎನ್ನ ಇಲ್ಲು ಎನ್ನ ಪ್ರಾಪರ್ಟಿ ಎನ್ನ ಜೋಕ್ಲು ಎನ್ನ ಸಂಬಂಧದಕ್ಲು ಎನ್ನ ಸಂಪತ್ತು ಇಂಚ ಅಕ್ಲ ಜೀವನಡು ಭ್ರಮೆನೇ ಜಾಸ್ತಿ ಅದು ಪೋಪುನಿ ಯಾನ್ ಎನ್ನ ಐ ಆ್ಯಂಡ್ ಮೈ ಅದೇ ಅಹಂ ಮಮೇತಿ ಮುಲ್ಪ ಪನ್ಪರವೇನೆ ಪ್ರಭುಪಾದ ನಮಕ್ ಮುಲ್ಪ ತಿರಿಪಾವನೆ ಅಹಂ ಮಮಾತ ಪಂಡದ ಪನೆರಾತಂದು ಬದ್ಧ ಜೀವನಗ ಮೂಲ ಕಾರಣ ಅದು ಈ ತಪ್ಪು ಕಲ್ಪನೆ ಪೋಡ್ ನಮಕ್ ಅದೇ ಫ್ಯಾಮಿಲಿ ಉಪ್ಪುನ ಕಂಡನಿ ಬೊಡೆದಿ ಅವದಾಲ ಪ್ರಾಬ್ಲಮ್ ಅತ್ತು ಅಂಚೆ ನಮ್ಮ ಕಲ್ಪನೆ ಅದೇ ಪಂಡ ನಮ್ಮ ಮೈನ ಅರ್ಥ ಮಂತು ನೋಡು ವಾಸ್ತವತೆ ನಮ್ಮ ಏರು ನಿಜವಾದ್ಲ ಅದೇ ನಮ್ಮ ಈ ಜಗತ್ತು ದಾಯ ಬೈದ ನಮ್ಮ ಮೈನ ಡ್ಯೂಟಿ ಇಂಚಿನ ಅಂತ ಐನ್ ಮರತ್ತಂಡ ಬೊಕ್ಕ ನಮ್ಮ ಬದ್ಧ ಜೀವನಗ ಬೊರ್ದು ಬಿಡ್ಪ ಅಂಚದ ವ್ಯಕ್ತಿ ವಸ್ತುಲೇನ ಜಡ ಬೊಕ್ಕ ಚೇತನದ ಸಂಯೋಗ ಪಂಡದು ತೂಡು ಆಯೆ ಜಡ ಪ್ರಕೃತಿ ಬೊಕ್ಕ ಚೇತನ ಪ್ರಕೃತಿದ ನಡುಟು ವ್ಯತ್ಯಾಸ ತೋಡು ಪಂಡ ಜಡ ಬೇತೆ ಚೇತನ ಬೇತೆ ಪಂಡ ಈಯನ್ನ ಶರೀರ ಎಂಚಿನೋಂಡು ಅವು ಜಡ ವಸ್ತು ಅದೇ ಈ ಶರೀರ ಎಂಚಿನೋಂಡು ಅವು ಜಡ ವಸ್ತು ಅದೇ ಅಂಚ ನಮ್ಮ ಶರೀರನೇ ಎತ್ತು ನಮ್ಮ ಶರೀರನೇ ಎತ್ತದೊಂದು ಮಲ್ಲ ಅದೇ
ಇಂದು ನಮ್ಮಡ ಉಪ್ಪನ ಒಂಜಿ ದೋಷಗೆ ನೆಕ್ ಪ್ರಮಾದ ಅಂದ್ ಪನ್ಪೇರು ನೆಟ್ ಸಂಸ್ಕೃತ ಭ್ರಾಮ ಪ್ರಮಾದ ವಿಪ್ರಲಿಪ್ಸ ಕಾರಣಪಾತ್ವ ಅಂದ್ ಪನ್ಪೇರು 4 ದೋಷ ಉಂಡಿ ಒಂಜಿ ವ್ಯಕ್ತಿಡ ಚೈತನ್ಯ ಚರಿತಾಮೃತ ಪನ್ಪೇರು ಅಂಚದು ಭಗವಂತಡ ಈ ದೋಷ ಇಚ್ಚಿ ನಮ್ಮಡ ದೋಷ ಉಂಟು ಅವೇ ಅಂಚದು ಅಣ್ಣ ನಮ್ಮ ದೇವರನ ಬಗ್ಗೆ ಕೇಂಡಂಡ ತಿರಿಯಂಡ ನಮ್ಮ ಈ ದೋಷದ ಪೂರ ಪಿದೈ ಬರೋಳಿ ಅಂಚದ ಆಯೆ ಜಡ ಪ್ರಕೃತಿ ಬೊಕ್ಕ ಚೇತನ ಪ್ರಕೃತಿದ ವ್ಯತ್ಯಾಸ ತೋಡು ಅದೇ ಜಡ ಇಂಚಿನ ಪಂಡ ಈ ಜಗತ್ತಿರ್ತುಲೆ ಆತ್ಮನ ಬುರ್ದು ಪೂರಲ ಜಡ ಅದೇ ಪ್ರತಿಯೊಂದು ವಸ್ತುಲ ಅದೇ ಮೊಬೈಲ್ ಗಾಡಿ ಅದೇ ಪೂರ ಆತ್ಮನ ಬುರ್ದು ಪ್ರತಿ ಪಂಡ ಪ್ರಭುಪದ ಒಂಜಿ ಈಶಾವಾಸ್ಯ ಉಪನಿಷತ್ತ ಲೆಕ್ಚರ್ಡ್ ಪನ್ಪೇರು ತುಲೆ ಇತ್ತೆ ಎತ್ತು ಮಲ್ಲ ಏರೋಪ್ಲೈನ್ ಆವಡು ಅವು ತನ್ನಾತೆಗೆ ಬಲಿಪುಣ ಇಚ್ಚಿ ಐಕ್ ಆತ್ಮ ಪಂಡ ಮನುಷ್ಯನ ಒಂದು ಆಯ್ಜಿಂಡ ಏರೋಪ್ಲೈನ್ ಬಲಿಪುಜಿ ತನ್ನತೆ ಬಲಿಪುಜವು ಅದೇ ಇತ್ತೆ ಕೆಲವರು ಪನ್ಪೇರು ರಿಮೋಟ್ ಕಂಟ್ರೋಲ್ ಆ ರಿಮೋಟ್ನ ಕಂಟ್ರೋಲ್ ಮನ್ಪೇರು ಒಂದು ವ್ಯಕ್ತಿ ಬೋರ್ಡೇ ಬರ್ಚೆ ಬಲ್ಲಿಗೆ ಬೋರ್ಡ್ ಆತ್ಮದ ಸ್ಪರ್ಶ ಇಜ್ಜಂದೆ ಹೂಲ ಒಂಜಿಚ್ಚು ದುಂಬು ಪೊಂದಿಗೆ ಒಂಜಿ ಕಾರ್ಲ ಸಮೇತ ಅಂಚೆ ನಮ್ಮ ಶರೀರ ಅಂಚೆನೆ ಅವೇ ಅಂಚದ ಈ ಜಗತ್ತಡು ಆತ್ಮನ ಬುರ್ದು ಬಾಕಿ ಪೂರ ಜಡ ಶಾಶ್ವತವಾದ ಆತ್ಮ ಮಾತ್ರ ಅವೇ ಅಂಚ ನಮ್ಮ ಇದಕ್ಕೋಸ್ಕರ ಈ ವ್ಯತ್ಯಾಸನ ಅರ್ಥ ಬಂತು ನೋಡು ಫಸ್ಟ್ ಆಯನ ನಿಜ ಅಭಿಮಾನ ಚೇತನದೊಟ್ಟಿಗೆ ವಿನಃ ಜಡತ್ತೊಟ್ಟಿಗೆ ಎತ್ತು ನಿಜ ಅಭಿಮಾನ ಇತ್ತೊಟ್ಟಿಗೆ ಪಂಡ ಚೇತನದೊಟ್ಟಿಗೆ ವಿನಃ ಈ ಜಡತ್ತೊಟ್ಟಿಗೆ ಅತ್ತು ಈ ಜ್ಞಾನ ಹಿಡಿದು ಮಿಥ್ಯವಾಯನ ಬದುಕದ ದೈಹಿಕ ಕಲ್ಪನೆನ ತಪ್ಪಿಸವ ನೋಡು ಅದಕ್ಕೆ ಜ್ಞಾನಿಗೆ ಎತ್ತೋ ನೋಡು ದೇವರ ಪನ್ಪನೆ ಅವೇ ಜ್ಞಾನಿಗೆ ತೊಂಡ ದೇವರನ್ನ ಜ್ಞಾನಿಗೆ ತೊಂಡ ಆಯ್ ಉದ್ಧಾರ ಅಪ್ಪೆ ಅದೇ ಕೃಷ್ಣ ಅಂತೂ ಬಾರಿ ಸ್ಪಷ್ಟವಾದ ಪಂತ ನಾವು ಭಗವದ್ಗೀತೆಡೆ ಅದೇ ನಮ್ಮ ತೂವಲಿ ಭಗವದ್ಗೀತೆಡೇತು ನಮಕ್ ಬಾರಿ ಪೊರ್ಲುದ ಶ್ಲೋಕ ಬರ್ಪುಂಡು ಭಗವದ್ಗೀತೆಡ್ ವಿಶೇಷವಾದ 4ನೇ ಅಧ್ಯಾಯ ತೊಂಡ ಸುಮಾರು ಜಾಗದ ಪನ್ಪೇರು ಟ್ರಾನ್ಸಿಡೆಂಟಲ್ ನಾಲೆಜ್ ಇಂದ ಅಧ್ಯಾಯದ ಪುದರ್ ಇಟ್ಟು ಪಣ ಹೈ ಲೆವೆಲ್ದ ನಾಲೆಜ್ ದೇವರ್ ಕೊರ್ಪೇರು ತುಲೆ ಈ ಜಗತ್ತಡಿಗೆ ಭಗವಂತ ಪನ್ಪೇರು ಬಾರಿ ಪೊರ್ಲುದ ಶ್ಲೋಕ ನಹಿ ಜ್ಞಾನೇನ ಸದೃಶಂ ಪವಿತ್ರಮಿಹ ವಿದ್ಯತೆ ತತ್ಸ್ವಯಂ ಯೋಗ ಸಂಸಿದ್ಧ ಕಾಲೇನಾತ್ಮನಿ ವಿಂದತಿ ಇನ್ ದಿಸ್ ವರ್ಲ್ಡ್ ದೇರ್ ಇಸ್ ನಥಿಂಗ್ ಸೋ ಸಬ್ಲೈಮ್ ಅಂಡ್ ಪ್ಯೂರ್ ಆಸ್ ಟ್ರಾನ್ಸಿಡೆಂಟಲ್ ನಾಲೆಜ್ ಈ ಜಗತ್ತಡು ಆಧ್ಯಾತ್ಮಿಕ ಜ್ಞಾನದಾತ್ ಭವ್ಯವಾಯಿನ ಬೊಕ್ಕ ಪರಿಶುದ್ಧವಾಯಿನ ಬೇತೆ ಓಲೆ ಇಚ್ಚಿಂತು ಅಂಚಿನ ಜ್ಞಾನ ಸಚ್ ಎ ನಾಲೆಜ್ ಇಸ್ ದ ಮೆಚೂರ್ ಫ್ರೂಟ್ ಆಫ್ ಆಲ್ mysticism ಪಂಡ and one who has become accomplished in the practice of devotional service enjoy this knowledge within himself in due course of time ಅವೇ ಅಕ್ಲೆಗ್ ಪಂಡ ಈ ಜ್ಞಾನ ಗೆತ್ತೋನ್ ಅಕ್ಲೆಗ್ ಆಯ್ತಾ ಖುಷಿ ಎಂಚಿನ ಅಂದ್ ಗೊತ್ತಾಪುಂಡು ಅಕ್ಲೆಗ್ ಜೀವನಡ್ ನಿಜವಾಯಿನ ಆನಂದ ತಿಕ್ಕೊಂಡು ಅಂಚದು ಬೊಕ್ಕ ಏರೆಗ್ ಒಂದು ಜ್ಞಾನ ಏರೆಗ್ ಬರ್ಪುಂಡು ಶ್ರದ್ಧೆ ಇತ್ತು ನಕ್ಲೆಗ್ ಮಾತ್ರೆಗೆ ದೇವರನ ಜ್ಞಾನ ಮಾತ್ರೆಗ್ಲ ಬರ್ಪುಜಿ ಅದೇ a faithful man who is dedicated to transcendental knowledge and who subdue his senses is eligible to achieve such a knowledge ಅದೇ ಇರ ಶ್ರದ್ಧೆ ಉಂಡು ದೇವರ ಗುರು ನಮಿತ್ತು ಶ್ರದ್ಧೆ ಉಂಡು ಉಪನಿಷತ್ ಅವೇನೆ ಪನ್ಪುಂಡು ಅವೇ ಉಪನಿಷತ್ತು ಪುರಾಣಲ್ ಮತ್ತ ಪಂಡ ಏರೆಗ್ ಭಗವಂತನ ಮಿತ್ತು ಗುರುನ ಮಿತ್ತು ಅಚಲವಾಯಿನ ಶ್ರದ್ಧೆ ಉಂಡಿಗೆ ಅಂಚಿನಕ್ಲೆಗ್ ಭಗವಂತನ ಜ್ಞಾನ ಸ್ವಯಂ ಪ್ರಕಟಾಪುನಿಗೆ ಹೃದಯಡೆ ಬೊಕ್ಕ ಆಯಗ ಅಂಚಿನ ಜ್ಞಾನ ಪ್ರಾಪ್ತಿ ಮಂತಾಯೆ ಪಂಡ ಆಧ್ಯಾತ್ಮಿಕ ಶಾಂತಿನ ಪ್ರಾಪ್ತಿ ಮನ್ಪೆಗೆ ಮುಲ್ಪ ಪನ್ಪೆ ಭಾರಿ ಬೇಗ
ಅಚಿರೇನಾದಿಗಚ್ಚತಿ ಜಿಂಜ ಟೈಮ್ ತಾಗುಜಿಗೆ ವೆರಿ ಸೂನ್ ಅಚಿರೇನ ಪಂಡ ವೆರಿ ಸೂನ್ ಬಾರಿ ಬೇಗ ಅತೆ ಶಾಂತಿಂ ಪಂಡ ಪೀಸ್ ಆಗ ಜೀವನ ಶಾಂತಿ ತಿಗುಣಿಗೆ ಬೊಕೆ ಏರ ಡೌಟ್ ಮನ್ಪೇರು ಅಕ್ಲೆಗೆ ದಾಲ ಪ್ರಾಪ್ತಿ ಆಪುಜಿ ಅದೇ ಅಂಚದ ಐಕತುಲೆ ಮುಲ್ಪ ಪ್ರಭುಪದ ಪನ್ಪೇರು ನಮಕ್ ಅಂಚೆನೆ ಜ್ಞಾನ ಬರ್ಪುಜಿ ಐಕೋಸ್ಕರ ನಮ್ಮ ಮಾತೆಡ್ಲ ದಾದ ಪನ್ಪ te ಜ್ಞಾನ ಗೆತ್ತೊಂಡ ನಮ್ಮ ಆತೆ ನುಬೋಡು ಪಂಡ ನು ಮಹಾಭಾರತಡ್ಲ ಉಂಡು ಮಹಾಭಾರತಡು ಸಂಜಯ ಧೃತರಾಷ್ಟ್ರ ಪನ್ಪೇರು ಒಂಜಿ ಪರ್ವಡು ಕರೆಕ್ಟ್ ನೆನಪ ಒಂದಿಜ್ಜಿ ಬಾರಿ ಪೊರ್ಲು ವರ್ಣನೆ ಮನ್ಪೇರು ಧೃತರಾಷ್ಟ್ರ ಕೇನ್ವೇರು ಪಂಡ ಸಂಜಯ ನಮಕ್ ದೇವರನ ಜ್ಞಾನ ಇಂಚ ಬರು ಜ್ಞಾನ ಬರ್ರ ಐಟು ಕ್ವಾಲಿಟಿ ಬೋರ್ಡಿಗೆ ನಮ್ಮಡ ಶುದ್ಧತೆ ಬೋರ್ಡಿಗೆ ಅಬೆ ಪ್ಯೂರಿಟಿ ಏಡ ಉಂಡು ಅಕ್ಲಿಗೆ ದೇವರನ ಜ್ಞಾನ ಪೊರ್ಲುಡು ಬರ್ಪುಂಡು ಬೊಕ್ಕ ಐಕೋಸ್ಕರ ನಮ್ಮ ದಾದ ಮನ್ಪುಡಿತ ನಮಕ್ ಪ್ರಭುಪ ಸಿಂಪಲ್ ತರಿಕ ಪಂತೆರತೆ ಈಗಲ್ ದಾದ ಮನ್ಪುಲೆ ಜಪ ಮನ್ಪುಲೆ ಅದೇ ಜಪ ಮಂತನ ನಮ್ಮ ಶುದ್ಧ ಅಪ್ಪ ಅದೇ ಶುದ್ಧ ಅಂಡ ಬೊಕ್ಕ ನಮ್ಮ ಕ್ಲಾಸ್ಗೆ ಎಂಡ ನಮಕ್ ಅರ್ಥ ಅಪ್ಪ ಅದೇ such a knowledge in Krishna consciousness can be achieved by a faithful person who believes firmly in Krishna. One is called a faithful man who thinks that simply by chanting, acting in Krishna consciousness, he can attain the highest perfection. This faith is attained by the discharge of devotional service by chanting Hare Krishna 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 Hare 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 Rama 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 Hare Hare. ದೇವರ ನಾಮ ಸ್ಮರಣೆ ಮಂತಲೆಕ್ಕಂದಾದಪುಂಡು which cleanses one's heart of all material dirt. ಅದೇ ನಮ್ಮ ಅನರ್ಥ ಪೋಪುಂಡು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ. Over and above this, one should control the senses. Bokan indriya nigraha punate indriya nigrahanda ag easily ಜ್ಞಾನ ಪ್ರಾಪ್ತಿ ಆಪುಣು ದೇವರನ ಇನ್ ಸ್ಪಷ್ಟವಾದ ಮುಳುಪಂತೇರು ಅವೇ ವಿತೌಟ್ ಡಿಲೇ ಟೈಮ್ ತಾಗುನ್ನೆ ಇಜ್ಜಿಗ ಅಚ್ಚಿರೇನ ಪಣ ಬಾರಿ ಬೇಗ ಜ್ಞಾನ ಪ್ರಾಪ್ತಿ ಆಪುಣವೇ ಜಿಂಜ ಟೈಮ್ ತಾಗೋಜಿ ಅದೇ ಇರು ಶ್ರದ್ಧಾಲು ಉಳ್ಳೇರು ಅದೇ ಬೇತಕ್ಲಿ ವರ್ಷ ತಾಗಲ್ಲ ಕೆಲವ್ರು ಬಾರಿ ಫಸ್ಟ್ ಅದೇ ಕೆಲವ್ರು ತೂಪಾರು ಅದೇ ಬೇಗ ಅಕ್ಲು ಪ್ರೋಗ್ರೆಸ್ ಆಪಾರು ಭಕ್ತಿಡು ಅಂಚದ ಇದೇ ನಮ್ಮ ಅರ್ಥ ಮಂತು ನೋಡು ಅದೇ ಅಂಚದ ಒಕೆರೆಗೆ ಶ್ರದ್ಧೆ ಇಜ್ಜಿ ಅದೇ ಡೌಟ್ ಮನ್ಪೇರಿಗೆ ಅಕ್ಲಿಗೆ ದಾಲ ಪ್ರಾಪ್ತಿ ಆಪಿಗೆ ತುಲೆ ಭಗವಂತ ಪನ್ಪೇರು ಬಟ್ ignorant a faithless person who doubts the revealed scriptures do not attain God consciousness. ಅದೇ ಅಂಚದ ಅಜ್ಞಾನಿ ನಂಬಿಕೆ ಇಜ್ಜನ್ನಾಗ ಪಡ ಪ್ರತಿ ವಿಷಯಡ್ಲ ಡೌಟ್ ಮನ್ಪುಗೆ ಶಾಸ್ತ್ರದ ವಿಚಾರಡ್ ಆಗ ದೇವರನ ಜ್ಞಾನ ಬರ್ಪುಜಿಗೆ ಆಯ್ಕಲ್ದಿರ್ತು ಗುರುವರಿಗೆ ದೇ ಫಾಲ್ ಡೌನ್ ಫಾರ್ ಡೌಟಿಂಗ್ ಸೋಲ್ ದೇರ್ ಈಸ್ ಹ್ಯಾಪಿನೆಸ್ ನೈದರ್ ಇನ್ ದಿಸ್ ವರ್ಲ್ಡ್ ನಾರ್ ದ ನೆಕ್ಸ್ಟ್ ಅಕ್ಲಿಗೆ ಈ ಲೋಕಡ್ಲ ಸುಖ ಇಜ್ಜಿ ಬೊಕ ನೆಕ್ಸ್ಟ್ ಪೋಯಿನವಲ್ಲ ಅಕ್ಲಿಗೆ ಸುಖ ಇಜ್ಜಿ ಅವೇ ಅಂಚದ ಅಕ್ಲು ಬಾರಿ ದುಃಖನ ಅನುಭವಿಸವೇರು ಅವೇ ಇದೇ ನಮ್ಮ ಅರ್ಥ ಬಂತು ನೋಡು ಅಂಚದ ದೇವರನ ಮಿತ್ತ ನಮಕ್ ನಂಬಿಕೆ ಶಾಸ್ತ್ರದ ಮಿತ್ತತೆ ನಂಬಿಕೆ ಬೋಡು ಅಂಚನ ಜೀವನಡ್ ನಮ್ಮ ಮಿತ್ತ ಬರ್ಪಾವ ಅಂಚದ ಮುಲ್ಪಾಯಿನೇ ಪನ್ಪೇರು ಈ ಜ್ಞಾನದ ಮುಖ್ಯವಾಯಿನ ಬದುಕದ ದೈಹಿಕ ಪರಿಕಲ್ಪನೆಯನ್ನು ತಪ್ಪಿಸವನುಡು ಅದೇ ಭೌತಿಕ ಜಗತ್ತದ ಜ್ಞಾನವು ಅವನವನು ಮುಲ್ಪ ಕುಲ್ಲಾವಣು ಭೌತಿಕ ಜಗತ್ತಡೆ ಅಂಚ ನೆಕ್ಸ್ಟ್ ಶ್ಲೋಕ ತೂಕ ಶ್ಲೋಕ ನಂಬರ್ 10 ದಾದ ಪನ್ಪೇರ್ ಕಪಿಲ ಭಗವಂತ ನಿವೃತ್ತ ಬುದ್ಧಿ ಅವಸ್ಥಾನ ಧೂರೀಭೂತ ಅನ್ಯ ದರ್ಶನ ಉಪಲಭ್ಯ ಆತ್ಮಾನಾತ್ಮಾನಂ ಚಕ್ಷುಷಾ ಇವ ಅರ್ಕಂ ಆತ್ಮದೃಕ್. ಎರಡು ಸರಿ ಶ್ಲೋಕ ಪನ್ಪೆ ಒಬ್ಬ ಮಾತೆರ್ಲ ಈ ಶ್ಲೋಕ ನಮ್ಮ ರಿಪೀಟ್ ಮನ್ಪುಗ ನಿವೃತ್ತ ಬುದ್ಧಿ ಅವಸ್ಥಾನ ಧೂರೀಭೂತಾನ್ ದರ್ಶನ ಉಪಲಭ್ಯ ಆತ್ಮಾನಾತ್ಮಾನಂ ಚಕ್ಷುಷಾ ಇವ ಅರ್ಕಂ ಆತ್ಮದೃಕ್. ನಾನೂರ ಪನ್ಪೆ ನಿವೃತ್ತ ಬುದ್ಧಿ ಅವಸ್ಥಾನ ಧೂರೀಭೂತ
दर्शन चक्षुषे इव अर्कं ಆತ್ಮದೃಕ್ ಮಾತೆಲ್ಲ ಶ್ಲೋಕ ಪಲ್ಲೆವೆ. ಹರೇ ಕೃಷ್ಣ ಏನು ಮಾತೆಲ್ಲ ಅನ್ಮ್ಯೂಟ್ ಮನ್ಪೆ. ಹರೇ ಕೃಷ್ಣ. ಅಲಭ್ಯ ಆತ್ಮಾನ ಆತ್ಮಾನಂ ಆತ್ಮಾನ್ ಕೃಷ್ಣ. ನಿವೃತ್ತ ಬುದ್ಧಿ ಅವಸ್ಥಾನ ಧೂರಿ ಚಕ್ಷುಷೇವರ್ಕಮಾತ್ಮದೃಕ್ ನಿವೃತ್ತ ಬುದ್ಧ್ಯವಸ್ಥಾನೋ ಧೂರಿಭೂತ ದರ್ಶನ ಉಪಲಭ್ಯಾತ್ಮನಾತ್ಮಾನಂ ಚಕ್ಷುಷೇವರ್ಕಮಾತ್ಮದೃಕ್. ನಿವೃತ್ತ ಅತಿಕ್ರಮಿಸೈನ ಬುದ್ಧಿ ಅವಸ್ಥಾನ ಹೈಕ ಪ್ರಜ್ಞದ ಹಂತಲೇನು ಧೂರಿಭೂತ ದೂರವಾದ ಅನ್ಯ ಬಾಕಿದ ದರ್ಶನ ಜೀವನದ ದರ್ಶನಲೇನು ಉಪಲಭ್ಯ ತಿರಿಯೊಂದು ಆತ್ಮಾನ ಪರಿಶುದ್ಧವಾಯಿನ ಬುದ್ಧಿರ್ದು ಆತ್ಮಾನಂ ತನ್ನ ಆತ್ಮನು ಚಕ್ಷುಷ ಕಣ್ಣಲೇರ್ದು ಇವ ಪನ್ಪುನಂಚನೆ ಅರ್ಕಂ ಸೂರ್ಯನು ಆತ್ಮದೃಕ್ ಆತ್ಮ ಸಾಕ್ಷಾತ್ಕಾರ ಮಂತೊನ್ನಾಯಿ ಅಂಚದು ಮುಲ್ಪ ಕಪಿಲ ಭಗವಂತ ಪನ್ಪೇರು ಭೌತಿಕ ಪ್ರಜ್ಞದ ಹಂತಲೆದ್ದು ಅತೀವವಾಯಿನ ದಿವ್ಯ ಸ್ಥಿತಿಗಡ್ ಇಪ್ಪೋಡು ನಮ್ಮ ಅದೇ ಭೌತಿಕ ಸ್ಥಿತಿ ಇರೋದು ನಮ್ಮ ದಿವ್ಯ ಸ್ಥಿತಿಗೆ ಬರೋಡು ಪಂಡವೇ ಯಾನಿ ಶರೀರ ಆತ್ಮ ಅದೇ ಜೀವನದ ಬಾಕಿದ ಪುರಾ ಕಲ್ಪನೆಯಲ್ಲಿ ಹಿಡ್ದಲ ದೂರ ಆದಿಪ್ಪೋಡು ಬಾಕಿದ ವಿಷಯ ಪೂರ ದೂರ ಅದು ಪಡ್ಪಂಡ ನಮ್ಮ ಡ್ಯೂಟಿಗೋಸ್ಕರ ನಮ್ಮ ಅಂಚ ನೆತ್ತ ಅರ್ಥಾತ್ ನಮ್ಮ ಕೆಲಸ ಮತ್ತು ಬಿಡೋಡು ಅದೇ ನಮ್ಮ ಡ್ಯೂಟಿ ನಮ್ಮ ಅನ್ಪೋಡು ಓಲಿ ಇತ್ತಲ್ಲ ಮನಸ್ಸು ಮಾತ್ರ ದೇವೇಡು ಉಂಟು ಅದೇ ಅಂಚನೆ ಅಹಂಕಾರದ ಬಿಡುಗಡೆ ಪಡೆದು ಅದೇ ಆಕಾಶಡು ತಾನು ಸೂರ್ಯನ ತೂಪುನಂಚನೆ ಆಯೆ ತನ್ನ ಆತ್ಮನು ತೂಡು ಅಹಂಕಾರಡು ಬಿಡುಗಡೆ ಪಡೆದು ಅಹಂಕಾರ ಮನುಷ್ಯನ ದಾದ ಮನ್ಪುಣ್ ಪಂಡ ಅಧ್ಯಾತ್ಮಡು ತೀರ್ಥಪಾಡು ಅವೇ ದೇವರ ಪ್ರಾರ್ಥನೆ ಮನ್ಪುಡದೆ ದೇವರೇ ಇಂಕ ಅಹಂಕಾರ ಒಂಜಿ ಕೊರೋಡ್ಚಿನ್ ಅಹಂಕಾರ ಮನುಷ್ಯನ ದಾದ ಮನ್ಪುಣು ಅಧ್ಯಾತ್ಮಡು ಒಂಜಿ ವ್ಯಕ್ತಿ ಬೇಗ ಪತನ ಆಯರೆ ಕಾರಣನೇ ಅಹಂಕಾರ ಏತೋ ನಮ್ಮ ತುಪ್ಪ ಒಂಜತ್ತು ಮತ್ತೆ ಏತೋ ಅದೇ ಮನುಷ್ಯಗ ಅಹಂಕಾರ ಬತ್ತು ಬಿಡ್ಪುಣು ಯಾನು ಎನ್ನ ಪಂಡದು ಅದೇ ಅವು ಯಾಪಲ್ಲ ಪಂಡ ನಮ್ಮ ಬುದ್ಧಿ ಪಣ ಯಮರಾಜರ್ ಪನ್ಪೇರು ಪಣ ಇಂಚಿನಕ್ಲಿಗೆ ನಿಜವಾಯಿನ ಜ್ಞಾನ ಪ್ರಾಪ್ತಿ ಅಪ್ಪನೆ ಅದೇ ಎರ್ನ ಬುದ್ಧಿ ಯಾಪಲ್ಲ ದೇವೇಡ ಉಪ್ಪನ ಅಹಂಕಾರ ಬಿಡ್ತೇರು ದೇವೇರ್ನ ಆಶ್ರಯಗೆ ತೊಂದರೆ ಇಂಚಿನಲ್ನ ದೇವೇರ್ನ ಹಿಡ್ದಾಯ್ನೆ ಕ್ರೆಡಿಟನ್ ಪೂರ ದೇವರೇ ಕೊರ್ಪೇರು ಅಂಚದ ಅಹಂಕಾರದ್ದು ಬಿಡುಗಡೆ ಪಡೆದು ಆಕಾಶದ ಸೂರ್ಯನ ತೂಪುನ ಅಂಚನದೆ ಮುಲ್ಪದ ಪೂರ ಇದೇನು ಬಿಡುದು ನಮ್ಮ ಇಂಚೆ ಸೂರ್ಯನ ತುಪ್ಪ ಅಂಚೆನೆ ಅಯೇ ಆತ್ಮನ್ ತೂಡು ಅಂತ ಪನ್ಪೇರು ಅಂಚೆ ಪ್ರಭುಪಾದ ಭಾವಾರ್ಥರ್ ಪನ್ಪೇರು ನಮಕ್ ಮುಲ್ಪ ಜೀವನದ ಭೌತಿಕ ಕಲ್ಪನೆಡು ಪ್ರಜ್ಞೆ ಮೂಗಿ ಹಂತಲ್ಲೆಡು ಕೆಲಸ ಮನ್ಪುಣ್ಗೆ ನಮ್ಮ ಎಚ್ಚರ ಇಪ್ಪುನಗ ಪ್ರಜ್ಞೆ ಒಂಜಿ ವಿಶಿಷ್ಟ ಸಾದಿಡು ವರ್ತಿಸೌಂಡು ನಮ್ಮ ನಿದ್ರಿಸೌಂದು ಇಪ್ಪುನಗ ಅವು ಬೇತೊಂಜಿ ರೀತಿಡ್ ಕೆಲಸ ಮನ್ಪುಣು ನಮ್ಮ ಗಾಢವಾದ ನಿದ್ರೆಡಿಪ್ಪುನಗ ಅವು ಕೂಡ ನನೊಂಜಿ ರೀತಿಡ್ ಕಾರ್ಯ ನಡಪಾವಣು ಇದನ್ ಪೂರ ಉಪನಿಷತ್ತರು ಪನ್ಪೇರು ಅವೇ ಭಾಗವತ ಮುಡ್ಲು ಉಂಡು ಈ ಮೂಜ ಅವಸ್ಥೆ ಅಂಚದ ತುಲೇಸ್ ಪೊರ್ಲು ಪನ್ಪೇರು ನಮ್ಮ
ಎಚ್ಚರಡ್ ಇಪ್ಪುನಗ ಪ್ರಜ್ಞೆ ಒಂಜಿ ವಿಶಿಷ್ಟವಾಯಿನ ಸಾದಿಡತೆ ಎಚ್ಚರಡ್ ಉಪ್ಪುನಾಗ ಒಂಥರ ಉಪ್ಪನಮ್ಮ. ನಿದ್ರೆ ಮಂತೊಂದು ಉಪ್ಪುನಾಗ ಕುಡೊಂಜಿ ರೀತಿಯ ಕೆಲಸ ಮನ್ಪುಣತೆ. ನಮ್ಮ ನಿದ್ರೆ ಮನ್ಪಾಂಡ ಜೈದ ನಮ್ಮ ನಿದ್ರೆ ನಮಕ್ ಬೈಜಿ ಡೀಪ್ ಸ್ಲೀಪ್ಗೆ ನಮಗೆ ಪೋತುಜ. ಅದೇ ಅಪಗೊಂಜಿ ನಮ್ಮ ಲೆವೆಲ್ಡ್ ಮನಸ್ಸು ಮತ್ತೆ ಕೆಲಸ ಮನ್ಪುಂಡು ಪ್ರಜ್ಞೆ ಬೊಕ್ಕ ಗಾಢ ನಿದ್ರೆ ಇಪ್ಪುನಾಗ ಅವು ಕೂಡ ನನೊಂಜಿ ರೀತಿಯ ಕೆಲಸ ನಡಪು ನಂಡ ಕೃಷ್ಣ ಪ್ರಜ್ಞಾಯುತ ಆವಡಾಂಡ ಈ ಮೂಜಿ ಹಂತದ ಪ್ರಜ್ಞೆ ಮೀರ್ನಾಯ ಆವಡು ಅಂಚ ನಮ್ಮ ಸದ್ಯದ ಪ್ರಜ್ಞೆ ದೇವೋತ್ತಮ ಪರಮ ಪುರುಷನಾಯನ ಕೃಷ್ಣ ಪ್ರಜ್ಞೆ ಎಂಜತ ಹೊರತು ಜೀವನದ ಬಾಕಿದ ಪುರಾ ದೃಷ್ಟಿಲೇರ್ಲ ಮುಕ್ತ ಅದು ಪೊಡಿದ್ದೇನೆ ಧೂರಿಭೂತಾನ್ಯ ದರ್ಶನ ಪಂಡದ ಲೆಪ್ಪರಾತಂಡ ಪಂಡ ಪರಿಪೂರ್ಣ ಪ್ರಜ್ಞೆನ ಹುಂಡುನಾಯಿ ಕೃಷ್ಣ ಅತ್ತಂದೆ ಬೇತ ಒಯ್ನಾಯ್ ತೂವಯಗೆ ಪರಿಪೂರ್ಣ ಪ್ರಜ್ಞೆ ನೇರು ಒಂದುದೇರು ಹಾಗಲ್ ಪ್ರತಿಯೊಂಜೆಟ್ಲ ದೇವರೇನು ತೂಪೆರಿಗೆ ಭಗವಂತ ಪಂಪೇರು ಏತೇಟು ಭಗವದ್ಗೀತದ ಆಜಿನ ಅಧ್ಯಾಯ 30ನೇ ಶ್ಲೋಕ. ಯೋ ಮಾಂ ಪಶ್ಯತಿ ಸರ್ವತ್ರ ಸರ್ವಂ ಚ ಮೈ ಪಶ್ಯತಿ ತಸ್ಯಾಹಂ ನ ಪ್ರಣಶ್ಯಾಮಿ ಸ ಚ ಮೇ ನ ಪ್ರಣಶ್ಯತಿ. ಯೋ ಮಾಂ ಪಶ್ಯತಿ ಸರ್ವತ್ರ ಏರಿಯನನ್ನು ಪೂರ ಎಟ್ಲ ತೂಪೇರು. ಸರ್ವಂ ಚ ಮೈ ಪಶ್ಯತಿ ಪೂರೆಲ್ಲ ಎನಡನೆ ತೂಪೇರು. ಏರಿಯನನ್ನು ಪುರಾದಿಕ್ಕಡ್ಲ ತೂಪೇರು ಪೂರೆಲ್ಲ ಎನಡನೆ ತೂಪೇರು. ತಸ್ಯಾಹಂ ನ ಪ್ರಣಶ್ಯಾಮಿ ఆయన యాన్ కలే ఉంచి సచమేన ప్రణశ్యతి యాన్ల ఆయన కలే ఉంచి ఆయనను కలే ఉంచి యాన్ ఆయన కలే ఉంచి ದೇವರು ಪನ್ಪೇರು అవే ಅಂಚದ ಮುಲ್ಪಾಯಿನೇ ಪನ್ಪನೆ ಪಂಡ ಇದೇನೆ ಧೂರಿಭೂತಾನ್ಯ ದರ್ಶನ ಪಂಡ ಲೆಪ್ಪರಾವಣ ಪಂಡ ಪರಿಪೂರ್ಣ ಕೃಷ್ಣ ಪ್ರಜ್ಞೆ ಹೊಂದನಾಯ ಕೃಷ್ಣ ಅತ್ತಂದೆ ಬೇತ ಒಯ್ನ ತೂವಯಗೆ ಅಂಚದ ಪರಿಪೂರ್ಣ ಭಕ್ತೆ ಅನೇಕ ಚರಾಚರ ವಸ್ತುలను ತುವೆ ಮಾತೆಲ್ಲ ತುವೆ ಅಂಡ ಪ್ರತಿಯೊಂಜೆಟ್ಲ ಆಯ್ ಕೃಷ್ಣನ ಶಕ್ತಿ ವರ್ತಿಸವನೇನು ಆಯ್ ತೂಪೆಗೆ ಪಂಡದು ಚೈತನ್ಯ ಚರಿತಾಮೃತಡ್ ಇದೇನು ಪಂತೇರು ಅಂಚದ ಕೃಷ್ಣನ ಶಕ್ತಿನ ಜ್ಞಾಪಿಸನೊಡನೆ ಕೃಷ್ಣನ ಸ್ವರೂಪನ ಆಯೆ ಸ್ಮರಿಸವೇ ಅಂಚಾಯನ ಹಿಡ್ದವರ ತನ್ನ ಪೂರ ನೋಟಲೆಡ್ಲಾಯೆ ಕೃಷ್ಣನ ಮಾತ್ರ ತೂಪೆ ಕೃಷ್ಣ ಪ್ರೇಮ ಲಿಪ್ತ ಆಯ್ನ ಕಣ್ಣುಲೇನು ಅಂತರಂಗ ಬಹಿರಂಗಲೆಡು ಸದಾ ಕೃಷ್ಣನು ತೂಪೇಂದು ಬ್ರಹ್ಮ ಸಂಹಿತೆಡು ಪಂತೇರ್ಪಣ ಪ್ರೇಮಾಂಜನ ಚುರಿತ ಭಕ್ತಿ ವಿಲೋಚನೇನ ಸಂತ ಸದೈವ ಹೃದಯೇಶು ವಿಲೋಕಯಂತಿ ಯಂ ಶ್ಯಾಮ ಸುಂದರಮಚಿಂತ್ಯ ಗುಣಸ್ವರೂಪಂ ಗೋವಿಂದಮಾದಿ ಪುರುಷಂ ತಮಹಂ ಭಜಾಮಿ. ಅಬೆ ಬ್ರಹ್ಮ ಸಂಹಿತೆ ಪಂತೇರು ಪ್ರೇಮಾಂಜನ ಚುರಿತ ಪ್ರೇಮದ ಕಣ್ಣು ಅಂಚ ದೇವರನ್ನು ತಗೊಂಡ ನಮಕೋ ಕಣ್ಣು ಬಿಡು ಪ್ರೇಮದ ಕಣ್ಣು ಅಂಚದ ಇದನ್ನು ಮುಲ್ಪ ಸಮರ್ಥಿಸಲಾತಂಡ ಬಾಕಿದ ಪೂರಾ ದೃಷ್ಟಿಲೆಡ್ದಲ ಮುಕ್ತ ಆವಡು ಈ ರೀತಿ ಆಯೆ ಅಹಂಕಾರಾಭಿಮಾನ ಹಿಡಿದು ಮುಕ್ತ ಆಪಿಗೆ ಬೊಕ್ಕ ತನ್ನನ್ನು ಭಗವಂತನ ಶಾಶ್ವತ ಸೇವಕ ಪಣದಾಯ್ತು ಉಪ್ಪಿಗೆ ಚಕ್ಷುಷೇ ವರ್ಕಂ ನಿಸ್ಸಂದೇಹವಾದ ಸೂರ್ಯನು ತೂಪುನಂಚಿನ ಕೃಷ್ಣ ಪ್ರಜ್ಞೆ ಪೂರ್ಣ ಆಯ್ನಾಯೇ ಕೃಷ್ಣ ಬೊಕ್ಕ ಕೃಷ್ಣನ ಶಕ್ತಿನ ತೂಪೆ ಈ ದೃಷ್ಟಿದ ಆತ್ಮದೃಕ್ ಇಜಿನ ಆತ್ಮ ಸಾಕ್ಷಾತ್ಕಾರ ಆಯ್ನಾಯೇ ಅದುಪ್ಪೆ ದೇಹಾತ್ಮದ ಮಿಥ್ಯಾಭಿಮಾನ ನಿವಾರಿತ ಆನಗ ಜೀವನದ ನೈಜ ದೃಷ್ಟಿನ ಗ್ರಹಿಸವೇ ಆಗ ಸತ್ಯ ಗೊತ್ತಾವನು ಬೊಕ್ಕ ಆಗದಲ್ಲ ಡೌಟ್ ಇಜ್ಜಿ ಕನ್ಫ್ಯೂಷನ್ ಇಜ್ಜಿ ಅದೇ ಈ ರೇಂಚಿನ ಮನ್ಪಡು ಪಂಡ ಆಯ್ ಮುಲ್ಪನೆ ಉಪ್ಪೆ ಭೌತಿಕ ಜಗತ್ತಡೆ ಉಪ್ಪೆ ಇತ್ತನಲ್ಲ ಆಯ್ ಮುಕ್ತಾವಸ್ಥೆಡು ಉಪ್ಪೆ ಬದ್ಧಾವಸ್ಥೆಡು ಪೂಜೆ ಇಲ್ಲ ಮುಕ್ತಾವಸ್ಥೆ ಪಂಡ ಅಂಚ ಅದೇ ಪೂರ ಗುರ್ದು ಬಲಿಪುನ ಹತ್ತು ಅದೇ ಒಂದು ಸಾಮಾನ್ಯ ವ್ಯಕ್ತಿಲ ಮುಕ್ತಾವಸ್ಥೆ ಅವೆ ಆ ಫ್ಯಾಮಿಲಿ ಇಪ್ಪೆ ಬೇಲೆ ಮಂತೊಂದುಲ್ಲೆ ಪೂರ ನಮಗ್ ತೋಜು ಪಿದ ಹಿಡ್ದು ಮಾತ್ರ ತೋಜು ಉಲ್ಲ ಹಿಡ್ದು ಆಯ್ ಬೇತೇನೆ ಪಿದ ಹಿಡ್ದು ಏರ್ಲ ಪನ ಯಾರು ಭಕ್ತೇರು ಉಲ್ಲ ಹಿಡ್ದು ಫುಲ್ಲು ಬೇತೇನೆ ಅಂಜದ ಈ ದೃಷ್ಟಿರ್ದು ಆತ್ಮದೃಕ್ ಇಜಿನ ಆತ್ಮ ಸಾಕ್ಷಾತ್ಕಾರ ಆಯ್ನ ಯಪೆ ದೇಹಾತ್ಮದ ಮಿಥ್ಯಾಭಿಮಾನ ನಿವಾರಣೆ ಆಯ್ನಗ
ಜೀವನದ ನೈಜ ದೃಷ್ಟಿನ ಗ್ರಹಿಸವೆ ಅಂಚಾಯನ ಹಿಡ್ದವರ ಇಂದ್ರಿಯಗಳು ಪರಿಶುದ್ಧಾಪಣೆಯನ ಇಂದ್ರಿಯಗಳು ಪರಿಶುದ್ಧ ಆಯೊಟ್ಟಿಗೆನೆ ಭಗವಂತನ ನೈಜ ಸೇವೆ ಆರಂಭ ಆಪುಂಡು ಇಂದ್ರಿಯದ ಕಾರ್ಯಾಲಯನು ಉಂಟಾವಡು ಪಂಡುದಿಜ್ಜಿ ಆಂಡ ದೇಹದೊಟ್ಟಿಗೆ ಗುರುತಿಸವನ ಅಹಂಕಾರನು ಮಾತ್ರ ನಿವಾರಿಸವನೋಡು ಅಪಗ ಇಂದ್ರಿಯಗಳು ಐತಾತೆಗೆ ಶುದ್ಧ ಆಪುಂಡು ಬೊಕ್ಕ ಶುದ್ಧ ಇಂದ್ರಿಯದೊಡನೆ ವಾಸ್ತವವಾದ ಭಕ್ತಿ ಸೇವೆಯನ್ನು ಸಲ್ಲಿಸವಲಿ ಏನು ಮುಲ್ಪ ಪನ್ಪೇರು ನೆಕ್ಸ್ಟ್ ಶ್ಲೋಕ 11 ನೆಟ್ಟದಾದ ಪನ್ಪೇರು ನಮ್ಮ ತೂಕವೇ ಅನ್ನ ಶ್ಲೋಕಲ ಮೂಜಿ ಸರಿ ಪನ್ಪೆ ಬೊಕ್ಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಮುಕ್ತಲಿಂಗಂ ಸತ್ ಅಭಾಸಂ ಅಸತಿ ಅಪ್ರತಿಪದ್ಯತೆ ಸತಾ ಬಂಧುಂ ಅಸಚ್ಚಕ್ಷೋ ಸರ್ವ ಅನುಸ್ಯೂತಂ ಅದ್ವಯಂ ಮುಕ್ತಲಿಂಗಂ ಸತ್ ಅಭಾಸಂ ಅಸತಿ ಪ್ರತಿಪದ್ಯತೆ ಸತೋ ಬಂಧುಂ ಅಸಚ್ಚಕ್ಷು ಸರ್ವ ಅನುಸ್ಯೂತಂ ಅದ್ವಯಂ ನಾನೋರ ಪನ್ಪೆ ಬುಕ್ಕ ನಮ್ಮ ರಿಪೀಟ್ ಮನ್ಪುಗ ಮುಕ್ತಲಿಂಗಂ ಸದಾಭಾಸಂ ಅಸತಿ ಪ್ರತಿಪದ್ಯತೆ ಸತೋ ಬಂಧುಮಚಕ್ಷೋ ಸರ್ವ ಅನುಸ್ಯೂತಂ ಅದ್ವಯಂ ಮಾತೆಲ್ಲ ಶ್ಲೋಕ ಪನ್ನೆವೆ ಹರೇ ಕೃಷ್ಣ ಹರೇ ಕೃಷ್ಣ ಮುಕ್ತಲಿಂಗಂ ಸದಭಾಸಂ ಅಸತಿ ಪ್ರತಿಪದ್ಯತೆ ಸದ್ಬಂಧುಂ ಅಸಚ್ಚಕ್ಷು ಸರ್ವ ಅನುಸ್ಯೂತಂ ಅದ್ವಯಂ ಮುಕ್ತಲಿಂಗಂ ಅಲೌಕಿಕವಾಯಿನ ಸತ್ ಅಭಾಸಂ ಪ್ರತಿಬಿಂಬದಂಚನೆ ಅವ್ಯಕ್ತಾಪುನ ಅಸತಿ ಅಹಂಕಾರಡ್ ಪ್ರತಿಪದ್ಯತೆ ತಿರಿವೆ ಸತ್ಬಂಧುಂ ಹೈಕ ಕಾರಣಗ ಸಹಾಯಕವಾಯಿನ ಅಸಚ್ಚಕ್ಷು ಮಾಯಾಶಕ್ತಿದ ಬೊಲ್ಪುದ ಕಣ್ಣನು ಸರ್ವ ಅನುಸ್ಯೂತಂ ಪೂರರೆಲ್ಲ ಪ್ರವೇಶಿಸದುಪ್ಪುನ ಅದ್ವಯಂ ಪಣ ಅದ್ವಿತೀಯಾಯನ ಅಂಚದ ಮುಲ್ಪ ಮುಕ್ತಾತ್ಮನ ವಿಷಯ ಪನ್ನೊಂದುಲ್ಲೇರು ಪಂಡ ನಮ್ಮ ಇಂಚ ಯೋಗದ ಮೂಲಕ ಮುಕ್ತಿ ಪಡೆಯೋನೆ ಅಂಚದ ಮುಕ್ತಾತ್ಮೆ ಲೋಕಾತೀತವಾಯಿನ ಬೊಕ್ಕ ಅಹಂಕಾರಡ್ಲ ಪ್ರತಿಬಿಂಬಿತ ಆದ ವ್ಯಕ್ತ ಆಪುನ ದೇವೋತ್ತಮ ಪರಮ ಪುರುಷನು ಸಾಕ್ಷಾತ್ಕಾರ ಮನ್ಪೆ ಪ್ರಭು ಭೌತಿಕ ಕಾರಣದ ಆಧಾರವಾದುಲ್ಲೇರು ಬೊಕ್ಕ ಆರು ಪ್ರತಿಯೊಂಜನ ಪ್ರವೇಶಿಸವೆರು ಆರು ಪರಸ್ಪರ ಅದ್ವಿತೀಯ ಬೊಕ್ಕ ಮಾಯಾಶಕ್ತಿದ ನೇತ್ರ ಆದುಲ್ಲೇರು ಇದನ್ ಮಾಯಾ ಮಾತ ಆ ವ್ಯಕ್ತಿದಾದ ಒಂದ್ಪೆಗೆ ಅರ್ಥ ಮಂತೊಂಡ್ಬೇಡಿ ಒಂಜಿ ಮುಕ್ತಾತ್ಮಗೆ ನಿಜವಾಯಿನ ಆಧ್ಯಾತ್ಮಿಕ ಸ್ಥಿತಿ ಅರ್ಥ ಆಪುಂಡು ಅವೇ ಕನಿಷ್ಠಾಧಿಕಾರಿಗೆ ಅರ್ಥ ಆಪುಜಿ ಮಧ್ಯಮ ಉತ್ತಮಾಧಿಕಾರಿ ನಕ್ಲೆಗೆ ಈ ವಿಷಯ ಅರ್ಥ ಆಪುನೆ ಅಂಚದ ಮುಕ್ತಾತ್ಮೆ ಲೋಕಾತೀತ ಆಯ್ನ ಬೊಕ್ಕ ಅಹಂಕಾರಡ್ಲ ಕೂಡ ಪ್ರತಿಬಿಂಬಿತ ಆದ ವ್ಯಕ್ತನಾಪುನ ದೇವೋತ್ತಮ ಪರಮ ಪುರುಷನ್ ಸಾಕ್ಷಾತ್ಕಾರ ಮನ್ಪೆ ಪ್ರಭು ಭೌತಿಕ ಕಾರಣದ ಆಧಾರವಾದುಲ್ಲೇರು ದೇವರೇ ಇದನ್ ಪುರ ಕಂಟ್ರೋಲ್ ಮನ್ಪುನಾರ ಆರ್ ಪ್ರತಿಯೊಂಜಲ್ನ ಪ್ರವೇಶ ಮನ್ಪರು ವರ್ಣ ಶಕ್ತಿ ಆರ್ ಪರಸ್ಪರ ಅದ್ವಿತೀಯ ಪಂಡದ ಮಾಯಾಶಕ್ತಿದ ನೇತ್ರ ಆದುಲ್ಲೇರ್ ಪನ್ಪುನೇನ ಐತಿರಿ ಒಂದು ಮೆಂಚನ್ ಮುಲ್ಪ ಪ್ರಭುಪಾದ್ ಬಾರಿ ಪೊರ್ಲೆ ಎಕ್ಸ್ಪ್ಲೇನ್ ಮನ್ಪರು ಮುಲ್ಪ ದಾದಪಂಡ ಶುದ್ಧ ಭಕ್ತೆ ಭೌತಿಕವಾದ ವ್ಯಕ್ತವಾಯಿನ ಪ್ರತಿಯೊಂಜಲ್ನ ದೇವೋತ್ತಮ ಪರಮ ಪುರುಷನ ಸಾನ್ನಿಧ್ಯನು ತೂಪೆಗೆ ಪೂರೆಟ್ಲ ಆಯ ಅಲ್ಪ ಪ್ರತಿಬಿಂಬವಾದ ಮಾತ್ರ ಇಪ್ಪೆ
ಆಂಡ ಭೌತಿಕ ಮಾಯದ ಅಂಧಕಾರಡ್ ಭಗವಂತವರಿಯೇ ಬುಲ್ಪಾದುಲ್ಲರ್ ಬೊಕ್ಕ ಆಧಾರವಾದುಲ್ಲೇರ್ ಪಂಡದು ಶುದ್ಧ ಭಕ್ತಿ ತಿರಿಯೋನ್ ಬಗ್ಗೆ ದೇವರಿಂಚ ಪೂರತಲ ಮೂಲ ಇದು ದೇವರನ ಮಾಯದ ರಚನೆ ಅಂಚದು ಐನ ಅರ್ಥ ಮಂತೊಂದೆ ಭಗವದ್ಗೀತಡು ಇದನ್ನು ದೃಢೀಕರಿಸಲಾತನ್ ಬೊಕ್ಕ ಬ್ರಹ್ಮ ಸಂಹಿತೆಡ್ಲ ದೃಢೀಕರಿಸ ನಂಚನೆ ಕೃಷ್ಣನೇ ಸಕಲ ಕಾರಣದ ಕಾರಣಾದುಲ್ಲೆ ಭಗವಂತನೇ ಪೂರ ಕಾರಣದ ಪಂಡ ಬ್ರಹ್ಮ ಸಂಹಿತೆ ನಮ್ಮ ತೂಪದೆ ಭಾಗವತಡ್ ಪನ್ಪೇರು ಕೆಲವು ಕಾರಣವನ್ನು ಪನ್ಪೇರು ರೂಟ್ ಕಾಸ್ ರಿಮೋಟ್ ಕಾಸ್ ಅಲ್ಟಿಮೇಟ್ ಕಾಸ್ ಅದೇ ರೂಟ್ ಕಾಸ್ ಕೈತಲ್ಲದ ಕಾರಣ ರಿಮೋಟ್ ಕಾಸ್ ಒಂತೆ ದೂರದ ಕಾರಣ ಅಲ್ಟಿಮೇಟ್ ಕಾಸ್ ಅಂತಿಮ ಕಾರಣ ಏರು ಪೂರೇಕ್ಲ ದೇವೇ ಬ್ರಹ್ಮಾಜಿ ಬ್ರಹ್ಮ ಸಂಹಿತೆ ಪನ್ಪೇರು ಈಶ್ವರ ಪರಮ ಕೃಷ್ಣ ಸಚ್ಚಿದಾನಂದ ವಿಗ್ರಹ ಅನಾದಿರಾದಿರ್ ಗೋವಿಂದ ಸರ್ವ ಕಾರಣಂ ಅಂಚದು ಸಕಲ ಕಾರಣದ ಕಾರಣ ಅದುಲ್ಲೇರ್ ಭಗವಂತ ಅದ್ವಯ ಆದಿತ್ಯನ ಪ್ರತಿ ಅನುಟ್ಲ ಉಳ್ಳೇರು ಅದೇ ವಿಷ್ಣು ದಾರಿಗೆ ಪನ್ಪ ಅನುಟುಲ್ಲೇ ಅದೇ ಭಗವಂತ ಪ್ರತಿಯೊಂಜಿಟ್ಲು ಉಳ್ಳೇರು ಅನುರೇಣು ತೃಣಕಾಷ್ಟ ಪರಿಪೂರ್ಣ ಗೋವಿಂದ ದಾಸರ್ ಭಜನೆ ಪನ್ಪೆ ಅದೇ ಅನುರೇಣು ತೃಣಕಾಷ್ಟ ಪರಿಪೂರ್ಣ ಗೋವಿಂದ ಭಗವಂತ ಪ್ರತಿಯೊಂಜಿ ಅನುಟ್ಲ ಉಳ್ಳೇರು ಅಂಚದು ನೆಕ್ಸ್ಟ್ ಪನ್ಪೇರು ಪರಮ ಪ್ರಭು ಶ್ವಾಂಸ ಅಂಚನೆ ಪಾರ್ಶ್ವಿಕ ವಿಸ್ತರಣೆ ಈ ಬ್ರಹ್ಮಾಂಡಡ್ ಮಾತ್ರ ಅತ್ತಂದ ಪ್ರತಿಯೊಂದು ಬ್ರಹ್ಮಾಂಡಡ್ಲ ಉಳ್ಳೇರು ಪಂಡದು ಬ್ರಹ್ಮ ಸಂಹಿತೆ ಪಂತೇರು ಭಗವಂತ ಪ್ರತಿಯೊಂದು ಬ್ರಹ್ಮಾಂಡಡ್ಲ ಉಂಡು ಎಂದು ಒಂಜೆ ಬ್ರಹ್ಮಾಂಡ ಅತ್ತು ಎತ್ತೋ ಬ್ರಹ್ಮಾಂಡ ಉಂಡು ಲೆಕ್ಕ ಇಜ್ಜನ ಆತು ಅಂಚದ ರಡ್ಡನೆದ ಇಜ್ಜಂದನ ಪನ್ಪುನ ಪದ ಅದ್ವಯಂ ಪಂಡ ರಡ್ನೆದ ಇಜ್ಜಂದನ ಪನ್ಪುನ ಪದ ಈ ಶ್ಲೋಕಡ್ ಉಪಯೋಗಿಸಲಾತ ನಾವು ದೇವೋತ್ತಮ ಪರಮ ಪುರುಷ ಅನುತ್ತ ಸಹಿತ ಪ್ರತಿಯೊಂಜೆಟ್ಲ ನಿಧಿಸೊಂದುಲ್ಲೇರು ಆರು ವಿಭಾಜಿತಾತು ಜೆರು ಪನ್ಪುನೇನು ಸೂಚಿಸೊಂಡು ಪಣ ಪ್ರತಿಯೊಂಜೆಟ್ಲ ಆರ್ನ ಸಾನ್ನಿಧ್ಯ ಉಂಡು ಪನ್ಪುನೇನು ದುಂಬುದ ಶ್ಲೋಕಡ್ ಪಂತೇರು ಅವೇ ನೆಕ್ಸ್ಟ್ ಶ್ಲೋಕಡ್ ಪಂತೇರು ಅಂಡ ಈ ಶ್ಲೋಕಡ್ ನಮ್ಮ ಆ ವಿಚಾರನ ಕಲ್ತ ಪಂಡ ಒಂಜಿ ಯೋಗರ್ದು ನಮ್ಮ ಮುಕ್ತಿ ಪಡೆಯೋನು ಅದೇ ಯೋಗದ ಮೂಲಕ ಅಂಚ ದೇವರನೊಟ್ಟಿಗೆ ಸಂಬಂಧನ ನಮ್ಮ ಸ್ಥಾಪನೆ ಮನ್ಪೋಡು ಐನ್ ಮುಲ್ಪ ಬಾರಿ ಸ್ಪಷ್ಟವಾದ ನಮ್ಮ ತೆರಿಪಾದ ಕೊರ್ಪಾರು ಕಪಿಲ ಭಗವಂತ ಅಂಚದ ನಮ್ಮ ಬದ್ಧಾವಸ್ಥೆ ಹಿಡ್ದು ಮುಕ್ತಾವಸ್ಥೆಗೆ ಬರೋಡ್ತುಲೆ ನಮ್ಮ ಕಾನ್ಷಿಯಸ್ನೆಸ್ ಪಂಡ ನಮಕಿಂತ ದಾಲ ಗೊತ್ತಾವಂದಿಜ್ಜಿ ಏತ್ಪೋರ್ಲು ಪ್ರಭುಪಾದ್ ಪನ್ಪೇರ್ ಪಂಡ ತುಲೆ ಅಂತ ತೋಜವೆ ಮಾತೆರೆಗ್ಲ ಭಗವದ್ಗೀತೆಡೆ ಪ್ರಭುಪಾದ್ ಪನ್ಪೇರ್ ನಮಕ್ ಅಂಚ ನಮ್ಮ ಇತ್ತೆ ಬದ್ಧಾವಸ್ಥೆಡುಲ್ಲ ಬದ್ಧಾವಸ್ಥೆ ನಮಕ್ ತಾದಾಪುಂಡು ದಾಲ ಗೊತ್ತಾಪುಜಿ ಪಂಡ ನಮ್ಮ ಅಜ್ಞಾನದ ಮಲ್ಲ ಕೂಪಡ್ ಬುರ್ದು ಬಿಡ್ತಾ ಗುವೆಲ್ಡ್ ಅಂಚದ ಅಜ್ಞಾನಡ್ ನಮ್ಮ ಬುರ್ದು ಬಿಡ್ತಾ ಅಂಚದ ನಮಕ್ ದಾಲ ವಿಷಯ ಗೊತ್ತಾವಂದಿಜ್ಜಿ ಅದೇ ಅಂಚದ ಏತು ಪೊರ್ಲು ಪನ್ಪೇರ್ ತುಲೆ ಪ್ರಭುಪಾದ್ ಮುಲ್ಪ ನಮಕ್ ಅಂಚದ ತುಲೆ ನೆಟ್ ವೈಟ್ ಪಂಡ ಚೈತನ್ಯ ಚರಿತಾಮೃತಡ್ ಮಾಯಾ ಮುಗ್ಧ ಜೀವೇರ ನಾಹಿ ಸ್ವತಃ ಕೃಷ್ಣ ಜ್ಞಾನ ಜೀವೇರೇ ಕೃಪಾಯ ಕೈಲ ಕೃಷ್ಣ ವೇದ ಪುರಾಣ ಪಂಡ ದ forgetful living entities or conditioned souls have forgotten their relationship with the Supreme Lord. ಅದೇ ನಮ್ಮ ಬದ್ಧಾವಸ್ಥೆ ದೇವರನೊಟ್ಟಿಗೆ ಸಂಬಂಧನ ಮರೆತು ಬಿಡ್ತಾ and they are engrossed in thinking of material activities just to transfer their thinking power to the spiritual skies. Krishna Dwapayana Vyasa has given a great number of Vedic literature. ಅದೇ ನಮಗೆ ವೇದ ವ್ಯಾಸರನ್ನ ಕೃಪೆಟ್ಟು ಏತ್ತು ಶಾಸ್ತ್ರನಾರು ಕೊಡ್ತೇರು ಅದೇ ತಾಯಿ ಕೊಡ್ತೇರು ಅದೇ ಅವಳು ರಾಶಿ ಪಾಡ್ರನ ಐಕತ್ ಓದಿರ ಕೊಡ್ತೇನೆ ಕಲ್ಪರ ಕೊಡ್ತೇನೆ ಅವೇ
ಅಂಚ ಮುಲ್ಪ ಏನು ಪನ್ಪೇರು ಅದೇ ವೇದವ್ಯಾಸರು ಇದೆ ಪುರ ದಿಯರೆ ಕೊರ್ನೆತ್ತು ಉಪನಿಷತ್ತು ಪುರಾಣ ಗ್ರಂಥ ಮತ ಓದ್ಲೆ ಅಂದತೆ ಆ ಬಾಕಿದ ನೆಕ್ ದುಂಬೆ ಪನ್ಪೇರು ಈ ನ್ಯೂಸ್ ಪೇಪರ್ ಮ್ಯಾಗಝಿನ್ ನಾವೆಲ್ ಇದನ್ನು ಮಾತ್ರ ಓದುದು ಮಂಡೆ ಹಾಲ್ ಮನ್ಪುನೆ ಇದ್ದು ಅದೇ ಇದೇನು ಮಾತ್ರ ಓದೋದು ಇದೇನು ಓದುನ ದಾದಾಪುನ್ ನಮ್ಮ ಮನಸ್ಸು ಶುದ್ಧ ಆಪುನ್ ಅದೇ ನಮ್ಮ ಪಂಡ ಕಾನ್ಷಿಯಸ್ನೆಸ್ ಉಂಡತೆ ಭೌತಿಕದ ಅಧ್ಯಾತ್ಮಕ ಪೋಪನ ಇನ್ನು ಸ್ಪಷ್ಟವಾದ ಪನ್ಪೇರು ತುಲೆ ಫಸ್ಟ್ ಹಿ ಡಿವೈಡೆಡ್ ದ ವೇದಾಸ್ ಇಂಟು 4 ಫಸ್ಟ್ ಆರ್ ಒಂಜಿ ವೇದ ಇತ್ತನ ನಾಲ ಡಿವೈಡ್ ಮಂತೇರು ದೆನ್ ಹಿ ಎಕ್ಸ್ಪ್ಲೈನ್ ದ್ಯಾಮ್ ಇನ್ ದ ಪುರಾಣಾಸ್ ಅಂಡ್ ದ ಲೆಸ್ ಕ್ಯಾಪಬಲ್ ಪೀಪಲ್ ಹೂ ರೋಟ್ ದ ಮಹಾಭಾರತ ಪುರಾಣಡ್ ವಿವರಿಸರ್ ಬೊಕ್ಕ ಅತ್ತಲಂದು ಇಜ್ಜನಕ್ಲೆಗ್ ಮಹಾಭಾರತನ್ ಬರೆಯಿರಿ ಇನ್ ದ ಮಹಾಭಾರತ ದೆರ್ ಈಸ್ ದ ಗಿವನ್ ಭಗವದ್ಗೀತಾ ಮಹಾಭಾರತಡ್ಲ ಭಗವದ್ಗೀತನ್ ಕೊರಿಯರು The all Vedic literature is summarized in the Vedanta Sutra. Vedanta Sutra in summarize mantere, and for future guidance he given a natural commentation on the Vedanta Sutra called Srimad Bhagavatam. ಅದೇ ಇತ ನಮ್ಮ ಕಲ್ಪನಾ ಭಾಗವತ ಎಂಚಿನ ಉಂಡು ಅವು ನೆತ್ತ ನ್ಯಾಚುರಲ್ ಕಮೆಂಟೇಶನ್ ಅವೇ ಮಾತೆರೆಗ್ಲ ಗೊತ್ತುಬೋಡು ಪಂಡ ವೇದಾಂತ ಸೂತ್ರದ ನ್ಯಾಚುರಲ್ ಕಮೆಂಟೇಶನ್ ಅವು ಪಂಡ ಕಮೆಂಟ್ರಿ ಭಾಷ್ಯ ಅವು ಪಂಡ ಭಾಗವತ ಇದನ್ ಗರುಡ ಪುರಾಣಡ್ಲ ಪನ್ಪೇರು ವಿ ಮಸ್ಟ್ ಆಲ್ವೇಸ್ ಎಂಗೇಜ್ ಅವರ್ ಮೈಂಡ್ಸ್ ಇನ್ ರೀಡಿಂಗ್ ದಿಸ್ ವೇದಿಕ್ ಲಿಟರೇಚರ್ ನಮ್ಮ ಇದನ್ನು ಓದಿನೆಟ್ ನಮ್ಮ ಮನಸ್ಸನ್ನು ತೊಡಗಿಸೋರಿಗೆ just as materialistics engage their minds in reading newspaper, magazine and so many materialistic literature. We must transfer our reading to this literature which are given to us by Vedavyasa. In that way, it will be possible for us remember the Supreme Lord at the time of death. That is the only way suggested by the Lord, and he guarantees the result. There is no doubt. ಇಂಚನ ನಮ್ಮ ದೇವರ ನಾಡೆ ಪೋಪುನ 100% ಸ್ಪಷ್ಟವಾದ ಮುಲ್ಪ ನಮಗೆ ಪಂತೇರ ಅವೇ ಇದೇ ನಮ್ಮ ದಾದ ಮನ್ಪೋಣೋಡು ಅರ್ಥ ಮಂತು ಅಂಚದ ಭಗವಂತ ಗೀತೆಡ್ಲ ನಮಗ್ ಪನ್ಪ ಅಂಚನೇರ್ ನಮ್ಮ ದಾದ ಮನ್ಪೋಡಿಗೆ ತಸ್ಮಾತ್ ಸರ್ವೇಷು ಕಾಲೇಷು ಮಾಂ ಅನುಸ್ಮರ ಯುದ್ಧಯ ಚ ಮೈ ಅರ್ಪಿತ ಮನೋಬುದ್ಧಿ ಮಾಮೇ ವೈಶ್ಯಸಿ ಅಸಂಶಯ ದೇರ್ ಫೋರ್ ಅರ್ಜುನ ಯು ಶುಡ್ ಆಲ್ವೇಸ್ ಥಿಂಕ್ ಆಫ್ ಮೀ ಅರ್ಚಾಯನೆಡ್ದವರ ಅರ್ಜುನ ಯಪ್ಪಲ ಎನ್ನ ಬಗ್ಗೆ ಯೋಚನೆ ಮನ್ಪುಲ ಮತ್ತೆ ಆ ಕೃಷ್ಣನ ರೂಪಾಡು ಅಂಚದ ಅವೇ ಟೈಮ್ ಉಡ್ಲ ನಿನ್ನ ಯುದ್ಧ ಮನ್ಪುನಿ ಕರ್ತವ್ಯ ನೀ ಮನ್ಪುಲ ಬೊಕ್ಕ ನಿನ್ನ ಮನಸ್ಸು ಬೊಕ್ಕ ಬುದ್ಧಿನ ಎಂಕ ಅರ್ಪಣೆ ಮನ್ಪುಲ ಈ ಖಂಡಿತವಾದ್ಲ ಎಣ್ಣಾಡೆ ಬರ್ಪಾನು ದೇವರ್ ಪಂತರು ಅವೇ ಇದೇ ನಮ್ಮ ಸ್ವಲ್ಪ ಅರ್ಥ ಮಂತು ನೋಡು ಅಂಚದ ಇದೇನ ನಮಕ್ ಪ್ರಭುಪಾದ ಭಗವದ್ಗೀತದ ಪ್ರಸ್ತಾವನೆಡ್ಲ ಈ ಪಾತ್ರನ್ ಪಂತರು ಅಂಚನ ನಮ್ಮ ಜೀವನಡ ನಮ್ಮ ಮಿತ್ತು ಬರ್ಪ ನಮ್ಮ ಮನಸ್ಸಿತ್ತ ಭೌತಿಕಡೆ ಉಂಟು ಅದೇ ಒಂಜೇಟ್ ಎಂಗೇಜ್ ಆವಡಿಗೆ ಅದೇ ಒಂಜ ಭೌತಿಕದ ವಿಷಯಡು ಬೂರುಣವು ಈಜಿನ ಆಧ್ಯಾತ್ಮಿಕ ವಿಷಯಡು ಬೂರುಣು ಒಂಜೇಟ ಅವು ತೊಡಗುಣೆ ಅದಕ್ಕೋಸ್ಕರ ನಮ್ಮ ಭೌತಿಕದ ಅಧ್ಯಾತ್ಮಗ ಇನ್ ಕನಾವುಡು ಇನ್ನು ಮುಲ್ಪ ಪನ್ಪನೆ ಅವೇ ಭೌತಿಕದ ನಮ್ಮ ಅಧ್ಯಾತ್ಮಡು ನಮ್ಮ ಮನಸ್ಸನ್ನು ಕನಾವುಡು ಅವೇ ಅಂಚದ ಬಾಕಿದ ವಿಷಯ ನಮ್ಮ ನೆಕ್ಸ್ಟ್